ಬಪ್ಪ ಎಂದೆಂಬೋರ್ವ ಮುಸಲ್ಮಾನ ವ್ಯಾಪಾರಿ. ಬಪ್ಪ ಎಂದೆಂಬೋರ್ವ ಮುಸಲ್ಮಾನ ವ್ಯಾಪಾರಿ, ಅಪ್ಪದಲಿನ ಧರ್ಮ ಒಪ್ಪುವ ಬುದ್ಧಿಯುಳ್ಳ ವ್ಯಾಪಾರತಿ, ಒಪ್ಪುವ ತೆರಗೈಯೂತ. ಆಯ್, ಆಯ್, ಆ, ಆಯ್. പഠിച്ചോണ്ട് കളിന്റെ പറ്റിട്ട് ഞാൻ ചിന്തിക്കുന്ന ഏടെയുള്ള ഞാൻ ഏടക്ക് എത്തി. ಅಣ್ಣ, ಸಲಾಮುಂಡು. ತಾನೇ ಈರ್ನಾತಿಗೆ ಪಾತ್ರ. ಯಾನ್ ಎನ್ನ ಜೀವನದ ಕತೆನ ಆಲೋಚನೆ ಮಲ್ಪುಂಡಣ್ಣ. ಯಾನ್ ಈ ಊರ್ದೆ ಅತ್ತು. ಬೊಕ್ಕ? ಅಂಚಿ ಕೇರಳದ ಪೊನ್ನಾನಿ ಪನ್ಪುನ ಊರ್ದೆ. ಅಲ್ಪಡಿದ ಇಡೈ ಬತ್ತುಂಡು, ದಾಯ ಬತ್ತುಂಡು. ಎಲ್ಲಿ ಪನಗ ಯಾನ ಆಲೋಚನೆ ಮಲ್ತುಂಡಣ್ಣ. ಜೀವನಡು ಎಡ್ಡೆ ಅವಡು ಬಂಡದು. ಎಡ್ಡೆ ಅವಡು ನಂಡ ದಾದ ಮಲ್ಪೊಡು? ಸರಿಯಾದ ಬೆನೊಡು. ನಮ್ಮ ಇಟ್ಟೊಂಜಿ ಪಾತ್ರೆ ಉಂಡು, ಗೊತ್ತುಂಡೇರಿಗೆ? നെയ്ച്ചവന് നെയ്ച്ചോറ്. എല്ല് മുറിയ നൈച്ചങ്ക് പല്ല് മുറിയ തിന്നാം. അർത്ഥാണ്ടൈരകി? ಇಜ್ಜಿ. ನಮ ಸರಿಯಾದ ಬೆಂದುಂಡ ನೈತ ನುಪ್ಪು ಉಣ್ಣೋಳಿ. ಅಂಚನೆ ಎಲು ಪೊಡಿಯಾಪನಾತ್ ನಮ್ಮ ಬೆಂದ ಅಂದಾಂಡ ಕೂಲಿ ಪೊಡಿಯಾಪನಾತ್ ತಿನ್ನೊಲಿ. ಅಂಚ ಜೀವನಡು ಎಡ್ಡೆ ಅವಡು ಬೆನಡು ಬಂಡದ ಆಲೋಚನೆ ಮಲ್ತುಂಡು ಒಂಜಿ ಮಂಜಿಗೆ ಕೆಲಸಗೆ ಸೇರ್ನಣ್ಣ. ಮಂಜಿ ಬಂಡ ಗೊತ್ತಾಂಡತೆ? ಗೊತ್ತಾಯ್ತು. ನೀರಿಡು ಪೋಪುಂಡು. ಹಡಗಡ್ದು ಎಲ್ಲಿಯವು, ಓಡಾಡ್ದು ಮಲ್ಲವು. ಕೆಲಸ ಬೇತದಾಲ ಇಜ್ಜಿಯೇ. ಕಟ್ಟು ಜಪಡವನು, ಕಟ್ಟು ಬರ್ತಾವನು ಈ ಕೆಲಸ. ಅಂಚ ಕಡಲಡು ಮಂಜಿ ಪೋಂದಿಪ್ಪನಗ ഒരു ತೂಪಾನ್ ಎಣಿಚಿ, ತೂಪಾನ್ ಲಕ್ಕಂಡು, ಸುಂಟರ ಗಾಳಿ ಲಕ್ಕಂಡು. ಒರಿ ಅಟ್ಟಿಮರಿ ಬುಡಮೇಲಾಂಡು, ಓಟ ಬುಡಮೇಲಾಂಡಣ್ಣ. 10 50 ಜನ ಕೆಲಸದಕ್ಕಲು ಇತ್ತೇರು. ಏಳೇಳು ಕೋಲು ತಿಗಲ ಇತ್ತು ನಕ್ಲು, ತಿಮಿಂಗಿಲ ಲೆಕ್ಕ ನೀಂದು ನಕ್ಲು. ಮಾತೆರ್ಲ ನೀರಿಡು ಮುರ್ಕದು ಸೈತೆರಣ್ಣ. ಯಾನಪಗ ಎಲ್ಲಿಯ ಇಂಕ ನೀಂದೆರ ಬರಾಂದು. ಯಾನು ಒರಿಯೇ ಬದುಕದು ಒರಿಯೇ. ಅಂದೆ. ಕಾರಣದಾನೆಂದು ಗೊತ್ತುಂಡ? ಎಂಚ? ಅಲ್ಲಾಂಡ ಕುದುರತ್ತು ಕಂಡೋರಿಲ್ಲ. ಅರ್ಥ ಇದೆ. ದೇವರ್ನ ಮಹಿಮೆನ ಈ ಪ್ರಪಂಚಡು ತೆರಿನಕ್ಲಿಜ್ಜಣ್ಣ. ಒಂದು. ಓಟ ಮುರ್ಕನಗ ಕಣ್ಣು ಮುಚ್ಚಿದ ಅಲ್ಲಾವನೊಂಜಿ ಎಂದಿನ ಗೊತ್ತುಂಡು. ನಾಲೈದು ದಿನ ಓಲಿತ್ತೆಂದು ಗೊತ್ತಿಜ್ಜಿ. ಐನ ದಿನ ಸಮುದ್ರ ಬರಿಯ ಪೊಯ್ಯಡಿಯಾನು ಬೂರ್ದಿತ್ತೆಗೆ. ಮೀನು ಬತ್ತನ ಮರಕ್ಕಳಿಯರು ಬಾರಿ ಎಡ್ಡೆಂದ ನಕ್ಲು. ಏನನ್ನು ತೂಯರು, ಮೋನೆಗೆ ನೀರು ಪಾಡಿಯರು, ಪರಿಯರ ನೀರು ಕೊರಿಯರು, ಏನ ಲಕ್ಕಯರು, ಅರಸು ನಾಡಿಗೆ ತಂದು ಪೋಯರು. ಅರಸುಲು ಏರಂದು ಗೊತ್ತಾಂಡತೆ? ಏರು? ಮೂಲ್ಕಿದ ದುಗ್ಗಣ್ಣ ಸೇವಂತೇರು. ಹಾ ಹಾ ಆರ್ನ ಎದುರುಡು ಯಾನು ಉಂತಿಯೆ. ಆರು ಏನನ್ನು ತರೆಡ್ದು ಕಾರು ಮುಟ್ಟ ತುಯರು, ಎನ್ನಡ ಕೇಂಡೇರು. ದಾನಪ್ಪ ನಿಕ್ ಊರುಗು ಬೋಡ ಅಂದ್ ಕೇಂಡೇರು. ಯಾನ ಪಂಡೆ, ಊರುಡು ಏರ್ಲ ಇಜ್ಜೇರು, ಎಂಕ್ ಮೂಲೆ ಒಂಜಿ ಅವಕಾಶ ಮಲ್ತದು ಕೊರ್ಲೆ, ಬದುಕೇರು ಒಂಜಿ ಸಾದಿ ತೋಜಾಲೆ ಎಂದು. ಅಂಚ ಅರಸುಲು ಎಂಕೊಂಜಿ ಪೀಡೆ ಮಲ್ತದು ಕೊರಿಯರು. ಪೀಡೆ? ಪೀಡೆ ಬಂಡ ಉಪದ್ರವ ಒತ್ತಿಯೇ, ಪೀಡಿಯ ಪೀಡಿ ಅಂಗಡಿ. ಹಾ ಹಾ ಒಂಜಿ ಬೇರದ ಕಟ್ಟೆ ಮಲ್ತದು ಕೊರಿಯರು. ಬೇರಗೆ ಯಾನು ಸುರು ಮಲ್ತೆ ಅಣ್ಣ, ಸತ್ಯ ಧರ್ಮದ ಬೇರ. ದಿನಡ್ ದಿನ ದಿನಡ್ ದಿನ ಬೇರ ಹೆಚ್ಚಿಗೆ ಅದು. ಇತ್ತ ಎನ್ನ ಸ್ಥಿತಿ ಓಡೆ ಮುಟ್ಟ ಎತ್ತದ ನಂದು ಗೊತ್ತುಂಡೇರಿಗೆ. ತೋಜಿನಂಚಿನ ಮೂಜಿ ಮಾಳಿಗೆದ ಇಲ್ಲಿ ಏರ್ನ. ಅವು ಈರ್ನ. ತೋಜಿನಂಚಿನ ಬಂಡಸಾಲೆ ಏರ್ನ. ಅವು ಈರ್ನ. ಮೂಜಿ ಬುಲಾಪನ ಕಂಡ ಏರ್ನ. ಅವು ಈರ್ನ. ಆ ತಾರೆದ ಕಟ್ಟಪುಣಿ ಏರ್ನ. ಈರ್ನ. ಏಪಲ ದೇವೇರು ಕೂರ್ನೈನು ಎನ್ನ ಒಂದು ಪನಿಯರ ಬಲ್ಲಿಯೇ. ದೇವೇರು ಕೂರ್ನೈನು ನಮ್ಮ ಒಂದು ಪನೋಡು. ಒಂದು. ದೇವೇರು ನಂಗೆ ಪೂರಾ ಕೊರ್ತೇರು ತುಲೆ. ಈ ಶರೀರ ಕೊರ್ತೇರು. ಪ್ರಪಂಚದ ಪೊರ್ಲುನು ತುಯರ ಈ ಕಣ್ಣನ್ನು ಕೊರ್ತೇರು. ಪೊರ್ಲುದ ಪಾತೆರನ ಪಾತೆರ ನಾಲೈನು ಕೊರ್ತೇರು. ಬೆನಿಯರ ಕೈ ಕೊರ್ತೇರು, ನಡಪೆರ ಕಾರು ಕೊರ್ತೇರು. ಈತು ಪೂರ ಸಂಪತ್ತಿನ ದೇವೇರು ಕೊರ್ತೇರು ನನಗ. ದೇವರಿಗೆ ನಮ್ಮ ದಾದಾನ್ಲ ಕೊರೊಡ್ಚಿಯ. ಬೊಕ? ದೇವರಿಗೆ ಗೇಣಿ ಗೊರ್ರಾಪುಂಡು, ಗೊತ್ತುಂಡೇರಿ? ಅಂದ. ದೇವರಿಗೆ ಗೇಣಿ ಗೊರ್ಪುನ ಬಂಡ ಎಂಚ? ಅವು ಎಂಚ? ದೇವಸ್ಥಾನಕ್ಕೆ ಪರಕೆ ಸಂದವನ ಎತ್ತಣ್ಣ. ಬೊಕ? ಪಳ್ಳಿಗೆ ನೇರ್ಚೆ ಗೊರ್ಪುನಲತ್ತು. ದೇವರನ ಸೃಷ್ಟಿಡಿ ಈ ಪ್ರಪಂಚಡ್ ಏತೋ ಜನ ಪಾಪದಕ್ಲು ಉಲ್ಲೇರು. ಒಂಜಿ ಪೊರ್ತುದ ನುಪ್ಪುಗೆ ಗತಿಜ್ಜಾಂದನಕ್ಲು, ತುತ್ತೆರೆ ಕುಂಟಿಜ್ಜಾಂದನಕ್ಲು, ಜೆಪ್ಪೆರೆ ಜಾಗೆಜ್ಜಾಂದನಕ್ಲು. ಅಕ್ಕಲಿಗೆ ನಮ್ಮ ಸಹಾಯ ಮಲ್ಪಡಣ್ಣ. ಅಂದ ಅಂದ. ಎನ್ನ ಇಲ್ಲಗೆ ಏರೇ ಬರಡು, ವಾ ಜಾತಿದಯನೆ ಬರಡು, ವಾ ಧರ್ಮದಯನೆ ಬರಡು, ಇನಿ ಮುಟ್ಟ ಯಾನು ಇಜ್ಜಿಂದು ಪಂತಿಜಿ. ಎನ್ನಡ್ದ ಆಪುನ ಆತಿಗೆ ಯಾನು ಕೊರೊಂದುಲ್ಲೆ. ಐಡ್ದವರನೆ ಈ ಮೂಲ್ಕಿದ ಪರಿಸರಡು ಮಾತೆರಗಲ ಎನ್ನ ಪರಿಚಯ ಉಂಡು. ಎನ್ನ ಪುದರೆಂಚಂದು ಗೊತ್ತುಂಡ? ಎಂಚ? ಬಪ್ಪೆ ಪಂಡದು ಎನ್ನ ಪುದರ್. ಯಾನು ಬೇರೆಗ ಸುರು ಮಲ್ತಿ ಬುಕ್ಕ ಮಾತೆರ್ಲ ಎನ್ನನು ಬಪ್ಪ ಬ್ಯಾರಿ, ಬಪ್ಪ ಬ್ಯಾರಿ ಇಂದಲೇ ಪೆರೆ ಸುರು ಮಲ್ತೇನೆ. ಇತ್ತ ಎನ್ನಡು ಅಂತ ಕಾಸಾಂಡ. ಮಾತೆರ್ಲ ಎನ್ನನ ಬಪ್ಪ ಸಾವುಕಾರರು, ಬಪ್ಪ ಸಾವುಕಾರ ಅಂದಲೇ ಎತ್ತೊಂದುಲ್ಲೇರು. ಆಂಡ ದಾದ ಮಲ್ಪುನಣ್ಣ ಇಂಚಿಪ್ಪ ಮನಸ್ಸಿಗೆ ದಾಲ ಸಮಾಧಾನ ಇಜ್ಜಿ. ಜಾತಿ ಜಾತಿದ ಪುದರ್ಡು ಪರಸ್ಪರ ಲಡಾಯಿ ಮಲ್ತಂದುಲ್ಲೇರು. ಈ ಪ್ರಪಂಚದ ಜಾತಿ ಏತಣ್ಣ ರಡ್ಡೇ ಜಾತಿ, ಒಂಜಿ ಆಣ ಜಾತಿ ಬೊಕ್ಕೊಂಜಿ ಪೊಣ್ಣ ಜಾತಿ. ಬಾಕಿ ಜಾತಿನ ಪೂರ ನಮ ಸೃಷ್ಟಿ ಮಲ್ತನ ತೂಲೆ. ದೇವರನ ಸೃಷ್ಟಿಡು ಜಾತಿ ಭೇದ ಇಜ್ಜಿ, ದೇವರನ ದೃಷ್ಟಿಡ್ಲ ಜಾತಿ ಭೇದ ಇಜ್ಜಿ, ಪ್ರಾಣಿಲೆಗಲ ಜಾತಿ ಭೇದ ಇಜ್ಜಿ, ಬುದ್ಧಿಜೀವಿಲಾಯನ ನಂಕ್ ಮಾತ್ರ ಜಾತಿ. ದೇವರಿಗೆ ಜಾತಿ ಭೇದ ಇಜ್ಜಿ ಒಣಬನೆ ಕೊಂಚ ಎಲ್ಲೇ ಉದಾಹರಣೆ ಕೊರಡ. ಮುರಾಣಿ ಒಂಜಿ ಬರ್ಸ ಬತ್ತುಂಡತ್ತ, ಈರ್ನ ತೋಟಗ ಬತ್ತುಂಡತ್ತ, ಎನ್ನ ಕಂಡಗಲ ಬತ್ತುಂಡ ತೂಲೆ. ದೇವರಿಗೆ ಜಾತಿ ಭೇದ ಉಂಡು ಈರ್ನ ತೋಟಗ ಮಾತ್ರ ಬರಡಿತ್ತಿನ, ಎನ್ನ ಕಂಡಗ ಬರ್ರ ಬಲ್ಲಿತ್ತನು. ಅತ್ತಂದಾಂಡ ಎನ್ನ ಕಂಡಗ ಮಾತ್ರ ಬರಡಿತ್ತಂಡು ಈರ್ನ ತೋಟಗ ಬರ್ರ ಬಲ್ಲಿತ್ತನು. ದೇವರಿಗೆ ಜಾತಿ ಭೇದ ಇಜ್ಜಿ. ಬರ್ಸ ಬಂದಾಗ ಮಾತ ಬಿತ್ತಿಲ್ಗೆಲ್ಲ ಬರ್ಸ ಬರ್ಪುಂಡು, ಮುರ್ಕುನಾಗ ಮಾತೆರ್ಲ ನೀರಿನ ಮುರ್ಕುವೇರು ಅಂದತ್ತ. ಅಂಚನೆ ಪ್ರಾಣಿಲೆಗಲ ಜಾತಿ ಭೇದ ಇಜ್ಜಿ ತೂಲೆ. ಈರ್ನ ಇಲ್ಲದ ಮಾಡಿಡು ಗೂಡು ಗಟ್ಟನಂಚಿನ ಒಂಜಿ ಪಾರಿವಾಳ ಅವು ಎನ್ನ ಇಲ್ಲದ ಜಾಲಿಗೆ ಬರ್ತದೆ ಬಾರು ಬೆಜ್ ಪೂಜ. ಅಪಗಂಡ ಪ್ರಾಣಿಲೆಗೆ ಜಾತಿ ಭೇದ ಉಂಡ ಇಜ್ಜಿ. ನರಮಾನಿಲಾಯನ ನಂಕ್ ಮಾತ್ರ ಜಾತಿ ಭೇದ. ಈರಡ ಪಾತಿರದ ಪೊರ್ತು ಎನ್ನ ಗೊತ್ತಾತಿ ಜಂಕ್ ಇರು ಬಾಜಲ್ಗೆ ದಾನಳ್ಳ ಪರಿಯರ ಯಾನ್ ಕೊರಂದು ಈ ರೋಲ್ ಪಡ್ದು ಬರ್ನಿ ಇಜ್ಜಪ್ಪ. ಯಾನ್ ಎಕಡೆ ಎಕಡೆ ಬರ್ದಾತಂಡ ಒಲ್ ಪಡ್ದು ಯಾನ್ ಬನ್ನಾಗ ಕಟಪು ನಿರ್ದು ರಡ್ಡು ಬೊಂಡದೆತ್ತು ಆ ಗೆಂದಾಳಿದ ಬೊಂಡ ಅಂದಿ ಇದು ಬರ್ದಲ ಅಂಡ ರಡ್ಡಿದೆತ್ತು. ಅವು ಏರ್ನ ಕಟಪುನಿ ಏರ್ನ ಒಂದು ತಾರೆ ಎಂದು ಗೊತ್ತುಂಡ ಇರಿಗೆ. ಅವು ನಮ್ಮ ಹೊತ್ತಿ ಎಂಚ ನಮ್ಮ ಹೊತ್ತ ತಿರ್ಗದ ಕೊರಿಯರ್ ಅತ್ತ ಎಕಡೆ ಏನು ಪಣ್ಣಾತೆ ನಮ್ಮವು ಎನ್ನ ಒಂದು ಪನಿಯರವಲ್ಲಿ ಪಣ್ಣನೆ ಆ ರಡ್ಡು ಬೊಂಡಲ ಬರದಾಂಡು ಇನ್ನ ಬಂಜಿ ಸಂಪಾಂಡತ್ತನ್ನ ಎನ್ನ ಮನಸ್ಸುಗಳ ಸಮಾಧಾನ ಅಂಡು. ನಮ್ಮ ತಾರೆದ ಮುದೆಲ್ಗೆ ನೀರು ಮೈಪೋಲೆ ಎತ್ತಂದೆ ಆ ಬೊಂಡದ ಉಲಾಯಿ ಆ ಚೀಪೆದ ಅಮೃತ ಸಮಾನವಾಯಿನ ನೀರುನು ವಾ ಬುದ್ಧಿಜೀವಿ ವಾ ಬುದ್ಧಿವಂತ ನರಮಾನಿಗಳ ದಿಂಜಾರ ಸಾಧ್ಯ ಉಂಡ. ಅವು ದೇವರೇ ದಿಂಜ ಹೊಡ್ಚ ನೀರು ಪರಿಹರತ್ತ ಎಂಕಲ ಸಮಾಧಾನ ಅಂಡು. ಈರಡ ಈತ ಪೂರ ಕುಸಲವಾತಿರ ಕಾರಣ ದಾನೆ ಎಂದು ಗೊತ್ತುಂಡ. ಈರ್ನ ಕುಟುಂಬಲ ಎನ್ನ ಸಂಸಾರಲ ಆತ ಅನ್ಯೋನ್ಯ ತೆಡಿತ್ತುಂಡು ಐಡ್ದವರ ಯಾನ್ ಈ ಕುಸಲವಾತನಿ ಇರ ವಿಷಯ ಗೊತ್ತಿಜ್ಜ. ಈರ್ನಮ್ಮೆರು ಯಾನ್ ಈರ್ನಪ್ಪೆ ಎನ್ನ ಬೇರ್ದಿ ಈರು ಎನ್ನ ಮಗೆ ಈರ್ನ ಅಮ್ಮೆರ್ಲ ಯಾನ್ಲ ಈರ್ನ ಅಪ್ಪೆಲ ಎನ್ನ ಬೇರ್ದಿಲ್ಲ ಈರುಲ ಎನ್ನ ಮಗೆ ಆತ ಅನ್ಯೋನ್ಯ ತಡೆಯತ್ತಾಯ್ತು ನಮ್ಮ ಕುಸಲ ಪಾತಿರ್ನಿ ಮೂಜಿ ದಿನತ್ತ ಜೀವನ ತೂಲೆ ಕುಸಲ ಪಾತಿರ್ನ ಆಯುಷ್ಯಗಳೆಡ್ಡೆ ಆರೋಗ್ಯಗಳೆಡ್ಡೆ ಒಕ್ಕಡೆ ಮೋನೆ ಬಾಪಾದ ದಾದ ಪ್ರಯೋಜನ ಅಂದಾತ. ಯಾನಿತ ವಿದಾಡ್ನಿ ಒಡೆಗಂದು ಗೊತ್ತಾಂಡ ಯಾನೊಂಜಿ ಬಾರಿ ಮಲ್ಲ ಕಲಸ ಕೆಲಸ ಜತ್ತದಣ್ಣ ಒಂಜಿ ಮಂಜಿನಿ ಯಾನ ಕೆತ್ತಾದೆ ನನಂಕ್ ಕಾಸು ಮಲ್ಪುಡು ಬನ್ಪನ ಹಟಲಾಯ್ಜಿ ಚಟಲಾಯ್ಜಿ ಆಂಡಲ ಒಂಜಿ ಮಂಜಿನಿ ಯಾನ ಕೆತ್ತಾಯಿನ ದಾಯೆ ಒಂಜಿ ಮಂಜಿನ ನಮ್ಮ ನೀರ್ಗೆ ಬುಡಿ ಅಂದಂಡ 50 ಜನಕ್ಕೆ ಕೆಲಸ ಆಪುಂಡು 500 ಜನಕ್ಕೆ ನುಪ್ಪಾಪುಂಡು. ನಮ್ಮ ಊರದ ಒಂಜಿ ನಿರುದ್ಯೋಗದ ಸಮಸ್ಯೆ ಆಂಡಲ ಪರಿಹಾರ ಆಪುಂಡತ್ತ ಪನ್ಪನಂಚಿನ ಉದ್ದೇಶ ಯಾನ ಒಂಜಿ ಮಂಜಿನ ಕೆತ್ತಾದೆ ಆಯ್ತ ಕೆಲಸ ಒಂದು ಬತ್ತುಂಡು ಎಲ್ಲ ಒಂಜಿ ಶುಕ್ರವಾರ ನೀರಿಗೆ ಜಪಡಾವಲಿ ಬಂಡದು ನಮ್ಮ ಪಳ್ಳಿಚ್ಚ ಪಣ್ತುಂಡು. ಆ ಶುಕ್ರವಾರದೊಳ ಆಯ್ತ ಕೆಲಸಲ ಮುಗಿಯೋಡು ಕೆಲಸದ ಜವಾಬ್ದಾರಿನಿ ಎನ್ನೊಂಜಿ ಆಣಗೆ ಯಾನ ಕೊರ್ತೆ ಮಗೆತ್ತಿಯೇ ಮಗೆ ಲೆಕ್ಕ ಇಂಚನೆ ಬೂರ್ದು ದಿಕ್ಕನ ಒಂಜಿ ಆಣ ಉಸುಮಾನು ಬಂಡದು ಪುದರ್ದು ಇದು ಬೋಡಾಯಿನ ಸಂಸ್ಕಾರ ಪೂರ ಕೊರುದು ಯಾನು ಸಾಂಕೊಂದುಲ್ಲೆ. ಇತ್ತ ಓಡದ ಕೆಲಸ ಓಡೆ ಮುಟ್ಟ ಎತ್ತುದು ಕೇನುಡು ಐನ ಮುಗಿಪೆರ್ಲ ಎಡಪನುಡು ಲೆಪ್ಪೆ ತೂಕ ಐಗೊಂತೆ ನಿದ್ರೆ ಹೆಚ್ಚಿಗೆ ಕಾಂಡೆ ಲಕ್ಕನಗ ಸುಮಾರು ಪುರ್ತಾಪುಂಡು ಇತ್ತ ಲಕ್ಕದೇನ ಇಜ್ಜ ಅಂದು ಗೊತ್ತಿಜ್ಜಿ. ಉಸ್ಮಾನೆ ಏಮನೆ ಉಸ್ಮಾನೆ ಉಸ್ಮಾನೆ ಇಜ್ಜಿ ಎನ್ನ ಅಂದಾಜಿ ಆಯ್ ಲಕ್ಕದಿಜ್ಜಿ ಯಾನ್ ಬೋದು ಲಕ್ಕ ಅವಡ ಅದು ಬರಪುಂಡು ಏಮ ಪುಚ್ಚದ ಲೆಕ್ಕ ಬರ್ತದೆ ಎನ್ನ ಪಿರೌಡು ಉಂತುದಿ ಎಂಕು ಗೊತ್ತೇ ಆತಿಜಿ. ಯಾಮೋನೆ ನೀ ಬೆಚ್ಚ ಎಂದ ಬೆಚ್ಚಿಟ್ಲ ಕೇಂಡರಣ್ಣ ఆయన ಒಂಜಿ ನಿಷ್ಠನ ಕೇಂಡರ ಒಣಸು ಮಲ್ತಾನ ಅಂದ್ ಕೇಂಡೆ ಇಜ್ಜಿ ಬಂಡೆ ದಾನೆ ಒಣಸು ಮಲ್ತಿಜ್ಜಿ ಈರು ಒಣಸು ಮಲ್ತಿಜ್ಜಿ ಅತ್ತ ಅಂದು ಯಾನ್ ಉಣ ಅಂದೆ ಆಯ್ ಉಣುಪುನೆ ಎತ್ತಣ್ಣ ಯಾನ್ ಒಂಜಿ ಲೋಟ ನೀರು ಬರಂದೆ ಆಯ್ ನೀರು ಬರ್ಪುನ್ಲ ಎತ್ತು. ಯಾಮೋನೆ ನೀ ಕುಳಿಚ ಎಂದ ಕುಳಿಚಿಟ್ಲ ಮರ್ಯಾದಿನ ದೆತ್ರಿ ಎಂಬಿ ಮೀಯನ ಅಂದ್ ಕೇಂಡೆ ಇಜ್ಜಿ ಬಂಡೆ ದಾನೆ ಮೀತಿಜ್ಜಿ ಅಂದ್ ಕೇಂಡಗ ಈರು ಮೀತಿಜ್ಜತ್ತ ಅಂದು ಈರು ಬಂಡಿನಿ ಯಾನು ಪುಲ್ಲೆಗಾಂಡೆ ಲಕ್ಕದು ಮೀದು ಎನ್ನ ಶಾಸ್ತ್ರನ ಮುಗಿತದು ಇಡೆ ಬತ್ತದಾತಂದು ಇಂಬೇಗ ಅವು ಗೊತ್ತೇ ಆತಿಜಿ. ಯಾಮೋನೆ ഞങ്ങ ഇസ്ലാം ദിവസത്തേക്ക് 5 പ്രാവശ്യം കുളിക്കണം, 5 പ്രാവശ്യം നിസ്കാരം ചെയ്യണം. ഇപ്പൊ തണ്ണി കുറച്ച കുറവുണ്ട്, ഒരു പ്രാവശ്യം അങ്ങ് കുളിക്കണേ അണ്ണ. ಒಣಸು ಮಲ್ಪುನ ಒಂಜಿ ಪೊರ್ಲು ಯಾನ ಪನಾಂದ ಎತ್ತುಂಡ ಎಂಕ್ ನಿದ್ರೆ ಬರಾಂದು. ಮಧ್ಯಾಹ್ನ ಎನ್ನ ಒಟ್ಟಿಗೆ ಬಟ್ಟಲು ದೀದೆ ಉಣಸುಗೆ ಕುಳ್ಳು ಎಂಬಿ ಯಾನ್ ಉಣಿಯರ ಸುರು ಮಲ್ತಂಡಲ ಅಂಬೆ ಉಣ ಎನ್ನ ಮೋನನೇ ತೂವೊಂದು ಕುಲ್ಲುವೆ. ಬೊಕ್ಕ ಯಾನ ಪನಡು ಸುರು ಮಲ್ಪುಂದು, ಸುರು ಮಲ್ಪುಂದು ಪಂಡಿ ಬುಕ್ಕ ಸುರು ಮಲ್ಪೆಣ್ಣ. ಅಂದೆ. ಸುರು ಮಲ್ತಂಡ ಉಂತೇರ್ಲ ಗೊತ್ತಿಜಿ. ಯಾನ್ ಬಟ್ಟಲು ದೆಕ್ಕದ ಅಂಚಿ ಪೋದು ಕತ್ತಲೆ ಅಂಡಲ ಅಂಬೆ ಉಣೊಂದೇ ಇಪ್ಪೆ. ಅಂದೆ. ಬೊಕ್ಕ ಯಾನ್ ಪೋದು ಪನಡು ಉಂತಲ ಅಂದ ಬೊಕ್ಕ ಉಂತಲ. ಅಂಚಿನ ಒಂಜಿ ನಿಷ್ಠೆದಾಯ. ಅದಕ್ಕೂ ಅದೇ ಅಂದು ಅಂದು ಯಮೋನೆ. ವಾ. ഞമ്മളെ മഞ്ഞിന്റെ പണിയെടുത്തോളെത്തി. ಅದು ಇನ್ನೆಲ್ಲ ಆಯ್ತಲ್ಲ ಇನ್ನ ಇನಿ. ಎಂಚ ಕೋಡೆ ರಾತ್ರಿ ಕೆಲಸ ಆತಿಜಿಗೆ, ಇನಿ ಕಾಂಡೆ ಆತಂಡಿಗೆ. ಅವೆಂಚ ಆತು ಪಕ್ಕಾಪನ ಎಂಚಾತನ ಕೆಲಸ. ಆ ಪಣಿ ಎಲ್ಲ ಇನಿ. ಕೆಲಸ ಬರಲಾತಂಡತ್ತ. ಒಕ್ಕು. ನಿನ್ನೆ ಬಿಳ್ಚಂದೇನರಿ. ಎಂತಪ್ಪ ಚ? ನೆತ್ತಿನ ದಾಯಂಗಂದು ಗೊತ್ತಾಂಡ. ಎಂತ? ಮನ ಎಲ್ಲಂಜಿ ಶುಕ್ರವಾರ. ಒಕ್ಕು. ನಮ್ಮ ಹೊಸ ಓಡನಿಗೆ ನೀರಿಗೆ ಜಪ್ಪಡಾವಡು. ಒಕ್ಕು. ಆ ಓಡ ಓಡೆಗೆ ಪೋಡು. ಒಕ್ಕು. ಐಟು ದಾದ ಸಾಮಾನು ಬರ್ತಾವಡು. ಒಕ್ಕು. ಇಂದೇನು ಪೂರ ಪನಿಯರ ಬೋಡದು ನಿನ್ನಲ್ಲೆತ್ತೀನಿ. ಒಕ್ಕು. ಒಕ್ಕು ಒಕ್ಕು പറഞ്ഞಂಗಾಯ. ಮೇಲೆ. ಎഴുതാൻ എന്തെങ്കിലും ബുക്ക് കൊണ്ടുവന്നിനാ? ಉಂಡು. ഏടുണ്ട്? ಇತಾ. കിതാബ്. ಇತಾ ಕಿತಾಬು. പിന്നെ എയിൽ എഴുതുന്നേ? ഇതാ. ഛെ, ഇത് ഏടുന്നു മോനെ? അത് ഇങ്ങനത്തെ മുഞ്ഞാൻ ഉറുസുന്ന് പറഞ്ഞത്. അതെയാ? എടുത്തോ. ഒക്കു. ഇതാ. അപ്പോ എഴുതണം. ഏ നിക്ക് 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 നിക്ക്, ഇത് കിതാബ് പുതിയതല്ല മോനെ? ഒക്കു. ಹೊಸ ಪುಸ್ತಕ ಒಂದು ಅಪ್ಪಳ ಲೆಕ್ಕ എന്നിട്ട് ಬರೆದುಂಡು ಎಂಜಿನವು. ಅದು ಕಣಕ್. ಎಂಜಿನ ಲೆಕ್ಕ. ಆ ಗಿರೀಶ್ ರೈಗಳ ಕಡೆ ಇಡ್ತದೆ. ಗಿರೀಶ್ ರೈಲು ಸಾಲದೆತ್ತಿನಿ. ಒಕ್ಕು. ಆರು ಆರು ಮುರಣಿ 1000 ಕೇಂಡದು ಐನು ಯಾನು ಕೊರದಾರು ಪಿರ ಕೊರದು ಲೆಕ್ಕಾಚಾರ ಚುಕ್ತ ಮಲ್ತದೇರು. ಅವು ಎಂಜಿನ ಬರೆದಿಪ್ಪುನು? ಮೂನಾಯಿರ ಬಾಕಿ ಉಂಡು. ನನಲ 3000 ಬಾಕಿ ಉಂಡು. ಅವೆಂಚ? ಒರಾಯಿರ ಓರ್ ಕೇಟದು. 1000 ಆರು ಕೇಂಡಿನಿ. ಒರಾಯಿರ ನಿಂಗಳು ಒರಕು ಕೊಡ್ತದೆ. ಯಾನು ಕೊರ್ನಿ. ಒರಾಯಿರ ಆಯಲ್ ಕೊಡ್ನಿಟ್ಟು ನಿಂಗಳು ಕೊಡ್ತದೆ. ಆಡೆಗೆ ಲೆಕ್ಕಾಚಾರ ಚುಕ್ತಾಂಡು. ಮೂನಾಯಿರ ಬಾಕಿ. ಬೋಡಾಂಬಿಯನ ಲೆಕ್ಕಾಚಾರ. ದಾಯ್ದ ಸಾವುಕಾರ್ರೆ. ಇರ ವಿಷಯ ಅರ್ಥ ಅಂಡ. ಇಜ್ಜಿ. ಈರು 1000 ಕೇಂಡಿ ಬಿಟ್ಟು 1000 ಬರೆ. ಯಾನ್ ಈರೆ ಗುರ್ರಿ ಬಿಟ್ಟು ಐತ ತೀರ್ತು ಕೂಡ 1000 ಬರೆ. ಈರು ವಾಪಸ್ ಕನತು ಕೊರ್ತು ಲೆಕ್ಕಾಚಾರ ಚುಕ್ತ ಮಲ್ತಾರತ್ತ. ಅಂದಿ. ಕೂಡ 1000 ಬರೆ, ಅಡಿಕೊಂಜಿ ಗೆರೆ ಬಡದು ಅಡಿಟ್ಟು 3000 ಬರತ್ತೆ. ಅಂದ. ಇತ್ತ ಈರು 3000 ಹೊರ್ರೌಂಡಿಗೆ. ಬುಕ್ಕ ಇರೇ ತಾನೆ ಮೂಜಿ ಮಾಲಿಗೆ ದಿಲ್ಲಿ ಪಿರ ಮೂಜಿ ಮೂಜಿ ಗಾಟಿ ಇಂಚೆನೆ ಅಲ್ತುನ ಬುಕ್ಕ. ಯಾನ್ ಅಂಚ ಕಾಸು ಮಲ್ತಿನ ಅತ್ತಣ್ಣ, ಎಡೇನ ಬಂಗ ಬತ್ತದ, ರಾತ್ರಿ ಪಗಿಲು ಬಂಗ ಬತ್ತದ ಕಾಸು ಮಲ್ತೀನಿ. ಆಯೆ ಬರೇರೇಕಿ ಯಾರು ದಾದ ಮಲ್ಪಡು ಹಣೆ ಬರಗಟ್ನೆ ಯಮನೆ ಎಮ್ಮ ಕಂಗಂತ ಪೈಸೆ ಬೇಂಡ ಮನೆ. വേണ്ടേ? ಅದು ಹರಾಮು. ಒಕ್ಕ. ಅಲ್ಲ ಅವನಿ ಅದು ಸಮಾಧಾನ ಅವೆಲ್ಲ. ಒಕ್ಕು. ಗೊತ್ತೈನೆ? വേണ്ട. ಎಂದ? എല്ലാരും കൊടുത്തത് ഇങ്ങനെ കൊത്തെങ്ക് ഞങ്ങൾക്ക് എന്ത് വേണ്ടേ പപ്പച്ച? ಇಂಡಿಯನನ್ನು ಉದ್ಧಾರ ಮಲ್ಪೆರ ಮಿತ್ತಿಡ್ದು ತಿರ್ತಿ ಜತ್ತಿನ ಮಾಂತೆರಗಲು ಇಂಚ ಕೊರ್ನೈನ ಪೂರ ನಮ ಹಾಕೊಂಡು ನಂಕುದಾಲ ಬೋಡ್ಚೆ. ನಮ್ಮ ಕಂಗಂತ ಪೈಸೆ ಬೇಂಡ, ಅದು ಹರಾಮು. ಗೊತ್ತೈನೆ? ಆಯ್ ಕೊತ್ತಿ. ಅದಕ್ಕೆ ಹೇಳುವುದು ಕಪ್ಪು ಹಣ. ಕಪ್ಪನ. ಇನ್ನಿನ್ನು ಕಪ್ಪು ಹಣ ಉಳಿಲಿಕ್ಕಿಲ್ಲ ಮಗನೇ. ಆಯ್ ಬಾಬಾ. ಗೊತ್ತು ಇಂಬೇನೊಂಜಿ ಅವಸ್ಥೆ. ಪಾತೆರ ಸುರು ಮಲ್ತಂಡ ಒಕ್ಕು, ಬರೇರ ಸುರು ಮಲ್ತಂಡ ನಕ್ಕು. ಪೋಡು ಪೋಡು, ಅವು ಪೋದು ಉಂತುನೆ ಕಡೇತ ನಿಲ್ದಾಣಡೆ. ಬೊಕ್ಕ ಪೋಯರ ಜಾಗೆಜ್ಜಿ ಐಕ್ ಪೋಡು. ಹಾ ನನ್ನ ಪೋಯರ ಜಾಗೆಜ್ಜಿ ಆಡೆಗೆ ಮುಗಿತ್ತುಂಡು ಬರೆಯಲ್ಲ. ಮಟನ್ನ ಬೆಳ್ಳಿ ವೇಷ ಛೇ ಐಕ್ ಬಾಯಿಗೆ ದಾಯ ಬಾಡುವೆ ಮಾರಾಯ. അത് കത്തുന്നില്ല. ಗತ್ತು. ಬರೆ ಜತ್ತ. ಇಲ್ಲ. ಓ ಎನ್ನ ಅಂದಾಜಿ ಮೈ ಕೀഞ്ഞിട്ടില്ല. ಒಕ್ಕು. ಮಜಿ ಜತ್ತಿಜಿ ಐಕ್. ಇತ್ತ ತುಳಗೆ ಬರೆ. ആ. ತುಳ. ഇപ്പൊ. മട്ടന്ന വെള്ളിയാഴ്ച. മറ്റേന്ന് വെള്ളിയാഴ്ച. ഞമ്മളെ മഞ്ഞിനെ നമ്മളെ മഞ്ഞിനെ വെള്ളത്തിൽ കീക്കണം. വെള്ളത്തിലേക്ക് കോണു. മഞ്ഞ് നേരെ മൽപ്പേക്ക് പോണം. മഞ്ഞ് നേരെ മൽപ്പേക്ക് പോണു. ഏടക്ക് പോണോ? ഏടക്ക് പോണു? ഏ ಅವು ನಿನಡಗೇಂಡಿನಿ ಅയിന് ബരേര വണ്ടിനി എത്ത് മൽപ്പേക്ക് പോണം. മൽപ്പേക്ക് പോണു. ಮಲ್ಪೆಗೆ പോയിട്ട് ಉಂತಲ ಉಂತಲ ಇಂದೆಂಚಿನ ಇಂದು ವಾ ನಾಟ್ಯ ನಿನ್ನವು. അല്ല, അത് ഏതുന്നില്ല. പൊട്ടട ಒಂಜಿ ಪೊಡಿ ಮರ್ದುಂದುಂಡು. ಆಯೆ ನಾನು ತಮಾಸೆ ಮಲ್ಪುನು. ಯಾನು ಮಜಿ ಜಪ್ಪುಜಿ ಬಂಡದು ಯಾನು ಉಂತ ಇಂಚ ಮಲ್ತೆಪ್ಪ. ಎನ್ನ ಶರೀರ ಉಂತ ತೋರ ಒಂಚೂರು ಸರ್ರ ಆಡುಂಡು ಐನ. ആ, ಏನನ್ನು ಮಕರ ಮಲ್ಪತ್ತ. ഇപ്പൊ ഏതിന്? ಬರೆ ಪುಂಡತ್ತ. മൽപ്പേക്ക് പോണു. ಮಲ್ಪೆಗೆ പോയിട്ട് മൽപ്പേക്ക് പോയിട്ട് ആടുന്നു. ആടുന്ന് അയിലയ, അയിലയോ, മത്തിയ, മത്തിയോ, ബട്ടി മത്തിയ, ബട്ടി മത്തിയോ, എന്ത് മണ്ണം കെട്ടിയോ ಅವ್ರ. എന്ത് മണ്ണും കെട്ടിയോ. ಛೆ, ಅವು ನಿನಡ ಬಂಡಿನೇ ಒಂಜಿ ಪಾತೆರ ಉಂಡತ್ತ. ವಾ ಮಣ್ಣಂ ಕಟ್ಟಿಲ್ಲ ಅವು ದಿಂಜಾವಡು ಉಂದು ಅಂಚ ನಿನಡ ಮಣ್ಣು ಹಾಕೈನು. ആ, കൊത്തി. ಏನಿ? മണ്ണും കെട്ടിനെ കൊത്തി. ಮಣ್ಣಂ ಕಟ್ಟಿ ಎಂದಾയി? മണ്ണും കെട്ടി പൊടിയായി. ഓട്ട്. ആ. കേറ്റിട്ട് കേട്ടിട്ട് ഓ മഞ്ഞി മഞ്ഞ് നേരെ ഗോവക്ക് പോണം. നേരെ ഗോക്ക് പോണു. ഗോവക്ക് പോയിട്ട് ചരക്കിനെ കീക്കണം. ഗോക്ക് പോയിട്ട് ചരക്കിനെ കീക്കണു. ആടുന്ന് ആടുന്ന് അരിയ, അരിയോ, കോതമ്പ, ഗോതമ്പ, നെല്ല നെല്ലോ കേട്ടണം. കേട്ടോണു. മഞ്ഞ് ആദിൽ ഇങ്ങോട്ട് വരണം. മഞ്ഞ ആദിൽ ഇങ്ങോട്ട് വരണു. യാ മോനെ. യാ മോനെ. എനിക്ക് വയസ്സായി മോനെ, ഇനി എത്ര കൊല്ലം ജീവിക്കുന്നു പറയാൻ കഴിയ. നിനക്ക് കുറച്ച് പൈസ തരുന്നു, നീ ഒരു കച്ചവടം ചെയ്യണം, നീ കല്യാണം കഴിക്കണം, 4 കുട്ടികൾ അച്ഛനാണോ, നിന്റെ കാലേ നീ ನಿಂಡೆ ಕಾಲೇ ನೀ ನಿಕ್ಕೋನು ಮೋನೆ ಬೋಡ ಎಂಕ್ ಕಂಠ ಶೋಷಣೆ ಮಲ್ಪನ ಯಾನ ಆಯಗ ಉಪದೇಶ ಮಲ್ತೀನಿ ಎಂಕ್ ಪ್ರಾಯ ಅಂಡು ನಾನು ಹೆಚ್ಚಿಗೆ ವರ್ಷ ಬದುಕೆ ಬದುಕು ಪಣಿಯರಾಬುಜಿ ನಿಕ್ಕೊಂತೆ ಕಾಸು ಕೊರ್ಪೆ ಈ ಬೇರಸುರು ಮಲ್ಪಡು ಒಂಜಿ ಮದುಮೆ ಅವಡು ನಾಲು ಜೋಕುಲ್ನ ಅಮ್ಮೆ ಅವಡು ನಿನ್ನ ಕಾರುಡೆ ಈ ಉಂತೋಡು ಬಂಡದ ಆಯಗೆ ಯಾನು ಉಪದೇಶ ಮಲ್ತಂಡ ಐನು ಬರೆಯೊಂದೇ ಉಲ್ಲೆ ಬಹುಶಃ ಎಲ್ಲದ ನಿಂಬೆಗೆ ಮದ್ಮೆ ಯಾನು ಮಲ್ಪಂಡ ಇಂಬೆ ಬರೆದೇ ಜೋಕ್ಲು ಮಲ್ಪೆನದಾನ ಏರೆ ಗೊತ್ತು ಅದಕ್ಕೂ ಅಂದಿಗೆ ಗೊತ್ತು ಐನ ಗೊತ್ತು ಕೊತ್ತಿ ಅಯ್ಯೋ ದೇವರೇ ಹಾಕ್ಯಾರ ಮಂಡ ಇಡೀ ಹಾಕದಾಣ ನೋಕ ಮನವರ್ಕ ಹೆಂಗನುಂಟು ನೋಕಿರ ಓಣ್ಣ ಇಂದು ಎಂಚಿನ ಒಂದು ಅರ್ಥ ಆಪುಂಡಣ್ಣ ಇಂದು ನಮ್ಮ ಗಣೇಶ ಭಟ್ರನ ಜಾಲುಡೆ ಅಂಬಿ ಅಡಿತಲೆ ಕಾತನೆ ಅಲ್ಲೇ ಆಯೋಜಿ ತೂಪುರ ಪೊರ್ಲು ತುಲೆ ಆಯ ತೂಲ ತೂಲ ಅಂದ ನಿನ್ನ ಹಣೆ ಬರ ತೂಲ ನಿಕ್ಲಿಗೆ ಏರೆಗಳ ಅರ್ಥ ಆಪುಂಡಣ್ಣ ಇಂದು ವಾ ಲಿಪಿ ಬಂಡದು ಏರೆಗಳ ಅರ್ಥ ಆವಂದು ಇಂದು ಉಸುಮಾನು ಲಿಪಿ ಈ ಬರೆಪನ ಓಡ್ಚಿ ಯಾವ ಇಂದ ಯಾನ ಪಣ್ಣೈನ ಪೂರ ಈ ನೆನಪು ದಿಂಡೆ ಯಾವ ಬರೆಪನ ಬೋಡ್ಚಿ ನಿನ್ನ ತರಟು ಈ ಆ ವಿಷಯನ ದಿಂಡೆ ಯಾವ ತಲೆಯಲ್ಲಿ ಬೇಕು ಹಿಡ್ಕೈನ ತಲೆಯಲ್ಲಿ ಬೇಕು ಹಂಗನೆಲ್ಲ ಮೋನೆ ಪುಸ್ತಕದಲ್ಲಿ ಎಲ್ಲ ಮಸ್ತಕದಲ್ಲಿ ಇಟ್ಟುಕೊಳ್ಳಬೇಕು ಮಸ್ಕತ್ತಲ್ಲಿ ಮಸ್ಕತ್ತಲ್ಲ ನಿಂಡೆ ಅಪ್ಪರ್ತ നിന്റെ ഓർമ്മയിൽ നീ സംഗതിനെ വെച്ചോണം. ഞാൻ പറഞ്ഞ എനിക്ക് ഓർമ്മയുണ്ട്. ഒരിക്കൽ പറയാൻ കഴിയുമോ? പറഞ്ഞിരു. മറ്റന്ന വെള്ളിയാഴ്ച മറ്റന്ന് വെള്ളിയാഴ്ച നമ്മളെ മഞ്ഞിനെ വെള്ളത്തിലേക്ക് കീക്കോണു. മഞ്ഞ് നേരെ മൽപ്പക്ക് പോണു. എടക്ക് പോണു? അത് വേണ്ട, അത് വേണ്ട. മൽപ്പക്ക് പോണു. മൽപ്പക്ക് പോയിട്ട് അയിലയോ മത്തിയോ വട്ടി മത്തിയോ എന്ത് മണ്ണം കെട്ടിയോ മണ്ണം കെട്ടി ഇടണ്ട് മോനെ, മണ്ണം കെട്ടി വേണ്ട നിറക്കോണു. നേരെ മഞ്ഞ് ഗോക്ക് പോണു. ഗോക്ക് പോയിട്ട് ചരക്ക് കീക്കോണു. ആടുന്ന് മഞ്ഞ് ഇങ്ങോട്ട് വരുമ്പോക്കോ അരിയോ നെല്ലോ കോതമ്പോ നിറക്കോണു. ആദിലെ മഞ്ഞ് ഇങ്ങോട്ട് പറഞ്ഞു, ഏ മോനെ നീ ഇങ്ങനെ ആക്കിയെങ്കി എങ്ങനെ മോനെ? അയകൊഞ്ച അവകാശ തിക്കുണ്ട്. ಏನನ ಮಗೇಂದಿಲೆ ಪೇರೊಂಜಿ ಅವಕಾಶ ದಿಕ್ಕಂಡು. ಅಮ್ಮನ ಮಗೇಂದಿಲೆ ಪುಣಕ್ರಮ ಉಂಡೆ ಪಾತಿರುವೆ. നിങ്ങൾ പറഞ്ഞതെല്ലാം ഓർമ്മ ഉണ്ടോന്നു ಆವಡು ಇಂಕ ಸಮಾಧಾನ ಅಂಡು. ನಿಕ್ಕ ಬುದ್ಧಿಜಿ ಬುದ್ಧಿ ಇಂದು ಮಾಂತಿರಲ ಪನ್ಪೇರು ಅಂಡ ಈತು ಪೂರ ಯಾನ ಪಣ್ಣ ಪೂರ ಈ ನೆನಪದಿ ಉಂಡು ಬಾರಿ ಖುಷಿ ಅಂಡು. ಅಪ್ಪಗಂಡ ಎಲ್ಲಂಜಿ ಶುಕ್ರವಾರ ಕಾಂಡೆ ಮೀದು ಸುದತ್ತಡಗಿ ಬರಡು ತಯಾರತ್ತ ಹೋಯ್. പോയി മഞ്ഞ് നീരിടെ പോപ്പണേ അವು ಗುಡ್ಡೆಡು ಹೋಪುಜಿ അല്ല പോകുമ്പോക്കു ഒരു കല്ലിലൊക്കെ താണ്ടി കല്ല് താകണ്ട് നോക്കൂ കല്ല് വന്ന് ചോര പൊട്ടി. അങ്ങനല്ല കല്ല് പൊട്ടി ചോര ഒക്കെ എനക്ക് പേടിയാന്ന് ബപ്പച്ച എന്താക്കുന്നു ബപ്പച്ച എനക്ക് പേടിയാന്ന് ചോര അവിടെ അതവിടെ എനക്ക് പേടിയാന്ന് അല്ല ബപ്പച്ച എന്താക്കുന്നു. ಓ ದೇವರೇ ದಾದ ದೃಶ್ಯನ ಯಾನು ತೋಂದಿಲ್ಲ. ಓಡ ನೀರಿಡು ಪೋಂದಿಪ್ಪನಾಗ ಒಂಜಿ ಕಲ್ಲಿಗೆ ತಾಗುದುಂಡು ಕಲ್ಲು ಪುಡಾದ ನೆತ್ತೆರು ಇಡೀ ಸುದನೆ ಕೆಂಪಾತುಂಡು ತೂನಗ ಪೋಡಿಗೆ ಆವೊಂದುಂಡಪ್ಪ ಪೋಡಿಗೆ ಆವೊಂದುಂಡು. ಅಲ್ಲ എന്താക്കുന്നു എനക്ക് പേടിയാന്ന് അല്ല ബപ്പച്ച എന്താക്കുന്നു എനക്ക് പേടിയാന്ന്. ನಮ್ಮ ರಡ್ಡು ಜನ ಬೊಬ್ಬೆ ಬಣ್ಣ ಪೋಡಿಗೆ ಕಮ್ಮಿ ಆಗುಂಡೆ ಈಲ ಬೊಬ್ಬೆ ಬಣ್ಣ ಯಾನ್ಲ ಬೊಬ್ಬೆ ಬಣ್ಣ ಸಮಸ್ಯೆ ಪರಿಹಾರ ಆಪುಂಡ ಇಡೆ ಬಾಲ എന്താക്കുന്നಪ್ಪ ಇಂಚಾರ ಕಾರಣ ನಾನೆಂದು ಗೊತ್ತಣ್ಣ ನಿಕ್ ಎಂದೆ ನಮ್ಮ ಒವ್ವೇ ಒಂಜಿ ಹೊಸ ಕೆಲಸಗ ಜಪ್ಪುನಗ ದೇವರನ್ನು ಎನ್ನದು ಜಪ್ಪೊಡು ದೇವರನ್ನು ಮರತದ ನಮ್ಮ ವಾ ವ್ಯವಹಾರ ಎಲ್ಲ ಮಲ್ಪೆರ ಬಲ್ಲಿ ದೇವರನ್ನು ಮರತಿ ನಮ್ಮ ವ್ಯವಹಾರ ಮಲ್ತನೇಟು ಇಂಚಿತನ ಒಂಜಿ ಅವಘಡ നടത്തുണ്ട്. ನಿಕ್ಕೊಂಜಿ ಸಂಗತಿ ಗೊತ್ತುಂಡೆ ಈ ತುಳುನಾಡು ಒಂಜಿ ವಿಶ್ವಾಸ ಉಂಟು. ತುಳುನಾಡು ನತ್ತು ಹಿಂದುಲನ ಸಂಸ್ಕೃತಿ ಒಂಜಿ ವಿಶ್ವಾಸ ಪ್ರತಿಯೊಂಜಿ ಇಟ್ಲ ದೇವರನ್ನು ತೂಪುನಂಚಿನ ಎಡ್ಡೆ ಸಂಸ್ಕಾರ. ನೀರಿಡಾವಡು ಪೊಯ್ಯಡಾವಡು ಕಲ್ಲುಡಾವಡು ಗುಡ್ಡೆಡಾವಡು ಮರಟ್ಟಾವಡು ಪರ್ವತಡಾವಡು ಸೂರ್ಯಡಾವಡು ಚಂದ್ರಡಾವಡು ಮಾತೆಟ್ಲ ದೇವರನ್ನು ತೂಪುನಂಚಿನ ಸಂಸ್ಕಾರ. ಈ ಪ್ರಕೃತಿ ಶಕ್ತಿನ ಪೂಜೆ ಮಲ್ತದೆ ಐತ ಪ್ರಸಾದ ರೂಪವಾದ ಈ ರೀತಿಯ ಕೆಲಸನ ಮಲ್ಪುನು ಈ ಆಲೋಚನೆ ಮಲ್ಪುನ. ನಮ್ಮ ನೀರಿಗೆ ನಮ್ಮ ಓಡನ ಜಪಡಾಯ ಬಂಡ ಅವು ಪ್ರಕೃತಿಗೆ ವಿರೋಧವಾಯಿನ ಒಂಜಿ ವ್ಯವಹಾರ ಆಪುಂಡು. ಅಪಗ ಆ ಪ್ರಕೃತಿ ಅಪ್ಪೆಡ ನಮ್ಮ ನಟ್ಟ ನೋಡು ನಮ್ಮ ಇಂಚಿತನ ಒಂಜಿ ವ್ಯವಹಾರ ಮಲ್ಪ ಅಂದ ಐತ ಅರ್ಥನೇ ದೇವರನ್ನ ಪೂಜೆ ಮಲ್ಪನೆ ಬಂಡದು ನಮ್ಮ ಮಲ್ಪ ಅಂದೆ ಜತ್ತನೆ ಇಟ್ಟು ಈ ರೀತಿದ ಅವಘಡ ಅಂಡು ನಮ್ಮ ಐತ ದಾದ ಮಲ್ಪೋಡು ಪರಿಹಾರಗ ನಮ್ಮ ದೇವರನ್ನ ಪ್ರಾರ್ಥನೆ ಮಲ್ಪೋಡು ಅಂಚ ಬಂಡದು ಅಕ್ಕ ಲೆಕ್ಕ ಪ್ರಾರ್ಥನೆ ಮಲ್ಪೇರ ನಂಗೆ ಗೊತ್ತುಂಡ. ಇಪ್ಪ ಪ್ರಾರ್ಥನೆಯಲ್ಲಿ ಪ್ರಾರ್ಥನೆ ಹಾಕೊಂಡು ಏನಕ್ಕಾರಿಯು ಅಕ್ಕಲೆಕ್ಕ ಪ್ರಾರ್ಥನೆ ಮಲ್ಪೇರೆ ನಿಕ್ಕೋತು ನಾನು ಪಡ್ತೀನಿ ಪ್ರಾರ್ಥನೆ ಮಲ್ಪು ಪ್ರಾರ್ಥನೆಯಲ್ಲಿ ಇದು ಹಿಂಗನೆ ನಿಕ್ಕದ ತೊಡಂಗಲ್ಲಿ ಜನ ಗಣ ಮನ. ನಾನು ಮೂಲು ಮಂಡೆ ವೆಚ್ಚಡುಲ್ಲ ಎಂಬೆ ಸಾಲಿಡ ಪನ್ಪುನ ಜೋಕುಲು ಪನ್ಪುನ ಪ್ರಾರ್ಥನೆ ಪನೊಂದುಲ್ಲೆ ಅದಲ್ಲ ಮೋನೆ. പിന്നെ? ದೈವತ್ತಿನ ಪ್ರಾರ್ಥಿಕನು ಓಕ. ದೇವರನ ಪ್ರಾರ್ಥನೆ ಮಲ್ಪಡು. ಅವು ಗೊತ್ತುಂಡ ನಿಕ್ಕ್? ಏನೊಂದು ಅಲ್ಲಿ ಇಂಚವು. ಇದೆಂಗನೆ ನಿಕ್ಕದ. ವಂದೇ ಮಾತರಂ ಸುಜಲ ಸುಫಲ. ಈತ ತರವೆಚ್ಚಡ್ಲ ಇಂಕ ಒಂಜಿ ಸಮಾಧಾನ ಉಂಡು. ಎಂತ ಪಚ? ಒಂಜಿ ಬ್ಯಾರಿನ ಬಾಯಿಡ್ ಈತ ಪೊರ್ಲುಡೆ ಒಂದೇ ಮಾತ್ರ ಬಂತುಂಡ ಅವು ಒಂಜಿ ಎಂಕ ಸಮಾಧಾನ ಮಾತ್ರ. ಅವು ಒತ್ತ ಮಗ ದೇವರನ ಪ್ರಾರ್ಥನೆ ಮಲ್ಪೊಡು ಬಂಡ ಬೇತೆನೆ. ಬಾಂಗ್ ಕೊಡ್ಕಮ. ಏರುವಂಡಿನಿ ಬಾಂಗು ಗುರುಪುನಿ ದೇವರನ ಪ್ರಾರ್ಥನೆ ಮಲ್ಪೇರಂದು ನಿಕ್ಕ ಏರುವಂಡಿನಿ. പിന്നെ? ದಾನೆ ಅಲ್ಲವುಗೆ ಕೆಬಿಗೆ ನಿಜ. ಬಾಂಗು ಗುರುಪುನಿ ದಯ ಗೊತ್ತುಂಡ? ಎಂತ ಪಚ? ನಮ್ಮ ಸಮುದಾಯದ ಕಲೆಗೆ ನಿಸ್ಕಾರ ಮಲ್ಪೆರ ಪೊರ್ತಾಂಡು ಬಂಡದು ತೆರಿಪಾಯರ ಬೋಡ ಅದು ಬಾಂಗ್. ಓಕ. ಅರ್ಥ ಮಲ್ತನು? ಐಡ್ದ ಅವರ ಬಾಂಗತ್. പിന്നെ? ನಮ್ಮ ಪ್ರಾರ್ಥನೆ ಮಲ್ಪುನ ಎಂಚ? എന്ത്? ನಮ್ಮ ನಿಸ್ಕಾರ ಮಲ್ಪುನ. ಓಕ. ನಮಾಜ್ ಮಲ್ಪುನೆ. ನಮ್ಮ ಇಪ್ಪ ನಿಸ್ಕಾರ ಯಾಕೆಂಗ್ ಓರ ದೇವರ್ ಕಾಣದು. ಪೂರ ಒಂಜೆಯ ದೇವರ ನಕಲಿ ಪೂರ ಒಂಜೆ. ಓಕ. ಆ ಒಂಜೇ ಶಕ್ತಿ ಐನು ನಮ ಅಲ್ಲಾಹ್ ಒಂದು ಪನ್ಪ. ಅಕ್ಲು ರಾಮ ಕೃಷ್ಣ ಇಂಚಲೆಪ್ಪೇರು. ಓಕ. ಬುಕ್ಕೊಂಜಿ ಜಾತಿದಕ್ಲು ಬುಕ್ಕೊಂಜಿ ಪುದರಡು ಪನ್ಪೇರು. ಓಕ. ನಿಕ್ಕೊಂಜಿ ಶ್ಲೋಕ ಉಂಡು ಗೊತ್ತುಂಡ? ಎಂತ ಪಚ? ಸಂಸ್ಕೃತಡ್. ಎಂತ? ಆಕಾಶಾತ್ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರಂ ಸರ್ವದೇವ ನಮಸ್ಕಾರಂ ಕೇಶವಂ ಪ್ರತಿ ಗಚ್ಚತಿ. ഇത് ഏത് ഭാഷയെന്നറിഞ്ഞ? ഏതാ പച്ച? ഇത് ഞമ്മളെ അറബിയും അല്ല ഉറുദു അല്ല. പിന്നെ? ഇത് സംസ്കൃത ഭാഷ. നിങ്ങളിപ്പ പഠിച്ച പച്ച സംസ്കൃതം? ആളെ പട്രി എനിക്ക് പറഞ്ഞിട്ട് കൊടുത്തത്. ഓക്ക. അർത്ഥാണ്ട് വിഷയം അർത്ഥം ഇല്ല. സർവദേവ നമസ്കാരം കേശവം പ്രതി ഗಚ್ಚತಿ. നമ ದೇವರನ್ನು ಪ್ರಾರ್ಥನೆ ಮಲ್ತುಂಡಲ, ಒರಿಯ ಹಿಂದೂ ಆಯ್ನ ದೇವರನ್ನು ಪ್ರಾರ್ಥನೆ ಮಲ್ತುಂಡಲ, ಅವು ಪೂರ ಸಂದುನೆ ಒಂಜೇ ಒಂಜಿ ಶಕ್ತಿ. ಆ ಶಕ್ತಿನ ಕೇಶವ ಅಲ್ಲಾಹು ಜೀಸಸ್ ಇಂಚ ಪೂರ ಲೆಪ್ಪೇರು. ಅಪಗಂಡ ನಮ್ಮ ಇತ್ತೆ ಪ್ರಾರ್ಥನೆ ಮಲ್ಪೊಡು. ನಮ್ಮ ಪ್ರಾರ್ಥನೆ ಮಲ್ತಿ ಬೆಟ್ಟಿಗೆ ಅವು ಅಲ್ಲಾಹುಗು ಪೋಪನತ್ತು ಮೂಲು ಆ ಶಕ್ತಿ ಉಂಡ. ಆ ಶಕ್ತಿಗೆ ತೆರಿದು ನಂಗೆ ಪ್ರಸಾದ ಕೊರ್ರೆ ಸಾಧ್ಯ ಉಂಡು. ಬಲ ഞങ്ങൾ ഔത്തക്കുമായിട്ട് നിസ്കരിച്ചിട്ട് പറയാമാ. നമുക്ക് പ്രശ്നം ആയത് ഔത്തില്ല വീട്ടില ഈടല്ലേ ഈടന്നെ നിസ്കരിക്കണം. ഇതെന്നുണ്ട് ഇവിടെയല്ല ഇത്രയല്ല കാറ്റല്ല ഇവിടെ ಒಂದು ಸುದೆ ಬರಿಯತ್ತ ಮಗ ಮಾತೆಲ್ಲ ಕುಂಟರ್ದರೆ ಬುಕ್ಕ ಮೀಯರ ಪುರ ಬರ್ಪೇರು. ಇಲ್ಲಲ್ದು ಬಂದಾಗ ಒಂತೊಂತೆ ಕಜವನು ಪತ್ತೊಂದು ಬರ್ಪೇರು ಮೂಲು ಬುಡುಪೇರು ಪೋಪೇರು. ಅಲ್ಲ ಇಪ್ಪ ಎಲ್ಲ ಸ್ವಚ್ಛ ಸ್ವಚ್ಛ ಅಂತ പറയുന്നു. ಊടെ കുറച്ച് ಸ್ವಚ್ಛ ಕೊಂಡು ತಲೆಯಲ್ಲಿ ಬೊಂಡಿಲ್ಲ. ಸ್ವಚ್ಛ ಸ್ವಚ್ಛ ಅಂದು ಪನ್ಪೇರು. ಅಕ್ಕಲ್ನ ಅಕ್ಕಲ್ನ ಬಿತ್ತಿಲನ್ನು ಸ್ವಚ್ಛ ಮಲ್ತೊಣುವೇರು. ಅಕ್ಕಲ್ನ ಅಕ್ಕಲ್ನ ಬಿತ್ತಿಲ್ದ ಕಜವನು ನಣವರಿಯನ ಬಿತ್ತಿಲು ಪಾಡುವೇರು. ಸ್ವಚ್ಛ ಬಂಡ ಈತೆ കിടക്കുന്ന ಜೆಪ್ಪೆರತ್ತಿಯ ನಿಸ್ಕಾರ ಮಲ್ಪೆರೆ ಎಂಡಲಿಂಗಂತ ತುನಿಲ್ಲ ಈ ನಿಂಡೆ ಕಟ್ಟ ಬೆಲಿಯ ಬೋಡ್ಚಿ ಬೋಡ್ಚಿ ಅವಳು ಇತ್ತನ ಕಜವನು ಪೂರ ಅಂಚಿ ಇಂಚಿ ಮಲ್ತದೆ ನಿಸ್ಕಾರ ಮಲ್ತದಾನೆ. ಎಂಕ ಬಾರಿ ಬೇಜಾರಾಪುಂಡಿಯ. എന്താ ಬಪ್ಪಚ್ಚ? ಮುಟ್ಟು ವೇದನೆ ಮೋನೆ ನಿಸ್ಕರಿಕನೆ ಆന്നിಲ್ಲ. ಅಯ್ಲ್ಕ ಬೆಳ್ತ ಕೋಯಿ ತಿನ್ನೋ ಕയ്യ ಬಪ್ಪಚ್ಚ. ಯಾನು ಕೋರಿ ತಿನ್ಪುಜಿ ಯಾನು ಚಾರು ಮಾತ್ರ ಬರ್ಪುಣೆ. ಬಪ್ಪಚ್ಚ ഈ ആണ്ട് നിങ്ങളെ പേര് കുറച്ച് വലുതായല്ലേ? അത് ഐശ്വര്യ മോനെ ഐശ്വര്യ. നിന്റെ പേര് പൊന്തിക്കൊണ്ടുണ്ട്. അഷ്ടഭുജ പരമേശ്വരിയോ ತಾ ದೃಷ್ಟಿಗೋಚರನಾಗಿ ನುಡಿದಳು ಸೃಷ್ಟಿಗೊಂದೇ ದೈವ ನಂಬಿಕೋ ರೂಪ ಬೇರೆ ಬೇರೆ. ಬಪ್ಪ ಸಾಹುಕಾರ ಬಪ್ಪ ಸಾಹುಕಾರ ಬಪ್ಪ ಸಾಹುಕಾರ. ಪೋಡಿಗೆ ಒಂದುಂಡು ಪೋಡಿಗೆ ಒಂದುಂಡು. ಬೆಚ್ಚದಿರು ಬೆದರದಿರು ಭಯಪಡದಿರು. ಏರು ಮಂಡದ ಅರ್ಥ ಆಯ್ಜತೆ. ನಾನೇ ಅಷ್ಟಭುಜ ದುರ್ಗಾ ಪರಮೇಶ್ವರಿ. ಈರು ಓಲಿತ್ತಾರ ಪೇರೆ. ಈ ಶಾಂಭವಿ ನದಿ ತೀರದಲ್ಲಿ ಮರಳ ರಾಶಿಯಲ್ಲಿ ಲಿಂಗ ರೂಪದಲ್ಲಿ ಐಕ್ಯಳಾಗಿದ್ದೆ. ಈರು ಮೂಲುಲ್ಲಾರು ಪನ್ಪನ ವಿಷಯ ಗೊತ್ತಿತ್ತು ಎನ್ನ ಓಡನಿ ಯಾನು ಬೇತ ಸಾದಿಡು ಬಿಡ್ತು ಪೇರೆ ಎನ್ನ ಅಪರಾಧ ಅಂಡು. ಬಪ್ಪ ನಿನ್ನ ನಾವೇ ಲಿಂಗಕ್ಕೆ ತಾಗಿದರ ಪರಿಣಾಮವಾಗಿ ಜಲವೆಲ್ಲವೂ ರಕ್ತಮಯವಾಯಿತು. ಇದೆಲ್ಲವೂ ನನ್ನ ಮನಸ್ಸಿನ ಸಂಕಲ್ಪ ಮಗನೇ. ದಾದನ ಇರ್ನ ಸಂಕಲ್ಪ. ಬಪ್ಪ ನಿನ್ನಿಂದ ಒಂದು ಘನ ಕಾರ್ಯವಾಗಬೇಕಪ್ಪ. ದಾದ ಉಡಪೆರೆ ಪಲ್ಲೆ ಕಟ್ಟಿಸೈ ದೇವಾಲಯ ಕಟ್ಟಿಸೈ ದೇವಾಲಯ ಪ್ರತಿಷ್ಠಿಸಿ ನಿಮ್ಮವರ ಕಾವಿನು ಇಷ್ಟ ಸಂಪದವಿದ್ದು ಚಿರಸ್ಥಾಯಿ ಇಷ್ಟ ಸಂಪದವಿತ್ತು ಮಾಲ್ಪಿನು ಪೆಸರ ಚಿರಸ್ಥಾಯಿ ಕಟ್ಟಿಸೈ ದೇವಾಲಯ ಮಗನೇ ಬಪ್ಪ, ಅಪ್ಪೆರೆ, ನೀನು ನನಗೊಂದು ಆಲಯವನ್ನು ನಿರ್ಮಿಸಬೇಕಪ್ಪ. ಯಾನು ಇರ ಒಂಜಿ ದೇವಸ್ಥಾನ ಕಟ್ಟೋಡೆ. ನಿಜ. ದಾದ ಪನ್ಪರಪ್ಪೆರೆ, ಒರಿ ಹಿಂದೂ ಕಟ್ನ ದೇವಸ್ಥಾನಗೆ ಮಾತಾ ಹಿಂದೂಲು ಪೋಪುಜರು. ಯಾನು ಒರಿ ಇಸ್ಲಾಂ ಧರ್ಮದ ಯಾನು ಒಂಜಿ ದೇವಸ್ಥಾನ ಕಟ್ಟಿಯನ್ನಾಂಡ ಪೂಜೆ ಇಜ್ಜಾಂದನ ಒಂಜಿ ದೇವಸ್ಥಾನ ಈ ಸಮಾಜದ ಹೆಚ್ಚಿಗೆ ಅಪನ ತಂದೆ ಹಿಡಿದು ಬೇತೆ ದಾದ ಪ್ರಯೋಜನ ಉಂಡು. ಆತು ಮಾತ್ರತ್ತು ಮತ್ತೆ ದೇವಸ್ಥಾನ ಯಾನು ಕಟ್ಟೋಲಿ ಕಟ್ಟದಾಯ್ಬುಕ್ಕ ಅವಲೊಂಜಿ ವ್ಯವಸ್ಥೆ ಅಂದು ಬೋಡತ್ತ. ಪೂಜೆಗೆ ಜನ ಅವಡು, ಆಡಳಿತನು ತೂವನೇರ ಜನ ಅವಡು, ದಿನಪುರ ಏರು ಮಲ್ಪುನಿ ಅಪ್ಪರೆ. ಬಪ್ಪ, ಮಣ್ಣು ಒಂದೇ ಮಡಕೆ ಹಲವು, ಚಿನ್ನ ಒಂದೇ ಆಭರಣ ಬೇರೆ ಬೇರೆ, ದೇವರೊಬ್ಬರೇ ನಾಮ ಹಲವು. ಧರ್ಮ ಜೋಡಿಸುತ್ತದೆ ಹೊರತು ಯಾವುದೇ ಕಾರಣಕ್ಕೂ ಬೇರ್ಪಡಿಸುವುದಿಲ್ಲ ಮಗನೇ. ಕಟ್ಟಿಸುವಂತ ಹೊಣೆಗಾರಿಕೆ ಮಾತ್ರ ನಿನ್ನದು. ಪೂಜೆಗಾಗಿ ಅತ್ತೂರ ಬೈಲುಡುಪರನ್ನೇ ನೇಮಿಸು. ಸರಿ. ದುಗ್ಗಣ್ಣ ಸಾವಂತರನ್ನು ಮುಕ್ತೇಸರನ್ನಾಗಿ ಮಾಡು. ಮುಂದಕ್ಕೆ ಈ ಜಾಗವನ್ನು ನೀನು ಉತ್ತರ ಉಂಬಳಿಯಾಗಿ ನೀಡಬೇಕು. ಇಷ್ಟು ಮಾಡಿದೆ ಎಂದಾದರೆ ನಿನ್ನ ಹೆಸರನ್ನು ಸೂರ್ಯ ಚಂದ್ರರು ಇರುವಷ್ಟು ಕಾಲ ಶಾಶ್ವತವಾಗಿರಿಸುತ್ತೇನೆ. ಮುಂದಕ್ಕೆ ನಿನ್ನಿಂದ ನಿರ್ಮಿತವಾದಂತಹ ಈ ಕ್ಷೇತ್ರ ಬಪ್ಪನಾಡು, ಭಕ್ತರು ಬರುವ ನಾಡು ಎನ್ನುವಂತಹ ಹೆಸರಿಂದ ಪ್ರಸಿದ್ಧವಾಗುತ್ತದೆ. ಇಲ್ಲಿ ದುರ್ಗಾ ಪರಮೇಶ್ವರಿಯಾದಂತಹ ನಾನೇ ನೆಲೆ ನಿಂತು ಭಕ್ತ ಜನರನ್ನು ಸಲಹುತ್ತೇನೆ. ಸದ್ಧರ್ಮಗಳು ಇರುವಷ್ಟು ಕಾಲ ನನ್ನ ಸನ್ನಿಧಾನವಿರುತ್ತದೆ. ನಂಬಿಕೋ ನಂಬಿಕೋ ನಂಬಿಕೋ. ಧರ್ಮ ಯಾವತ್ತೂ ಜೋಡಿಸುತ್ತದೆ ಹೊರತಾಗಿ ಬೇರ್ಪಡಿಸುವುದಿಲ್ಲ ಎಂದು ವಾಕಮ್ಮೆಂಡೆ. ಯಮನೆ ಉಸ್ಮಾನ್ ಎಣಿಕರ ಇಂಬಿ ಓಡೆಗೆ ಪೋಯಮು. ಯಮನೆ ಉಸ್ಮಾನ್ ಯಾಡಂಡು ಮನೆ ನೀ ಕೋಡಿ ಹೊಚ್ಚಿ ಬಲ ಇಡಿ. ಆರು ಪೋಯರು, ಆರು ಪೋಯರು ಬಲ. ಅವು ನಮ್ಮ ಪೊಸ ಮಂಜಿನ ತುಯರು ಬತ್ತನ ಬಟ್ರತ್ತಯ್ಯ. ಆರು ಬತ್ತನಾರು ಪೋಯದಾಂಡು ಬಲ ಇಡಿ. ಆರು ತೂವಾಡು ಅವು ಏರೆಂದು ಗೊತ್ತಾಂಡ ನಿಕ್. ಅವು ದೇವಿ ಬೇಬಿಯಾ? ಏ ಬೇಬಿ, ഞങ്ങൾ ಅಕ್ಕ ಮಕ್ಕಂಡೆ ಮೂಲು ಬೇಬಿ. ನಮ್ಮಲ್ಪ ಬಾರಿ ಎಡು ಬೇರೆ ಒಂಜಿ ಪೊಂಜೋ ಬರ್ಪುಂಡು ಅಕ್ಕ ಮಕ್ಕ ಅಂದು ಐತ ಮಗಲು ಬೇಬಿ ಅಂದ್ ಕೇನು ನಿಮ್ಗೆ. ಬೇಬಿ ಅಲ್ಲ ಮನೆ, ದೇವಿ, ದುರ್ಗಾ ಪರಮೇಶ್ವರಿ ದೇವಿ. ಈ ಹಿಂದುಲೆಡು ಆಣು ದೈವ ಪೊಣ್ಣು ದೇವರು ಇಂಚ ಬರೋಲ್ಲೇರು. ಒಂದು ಮಾತಾ ದೇವರ್ನ ಅಪ್ಪೆ ಅಮ್ಮೆ ದುರ್ಗಾ ಪರಮೇಶ್ವರಿ ದೇವಿ. ಅಪ್ಪೆ ಬತ್ತದ ಪಂಡಿನ ಇಂಚಿನ ಅಂತ ಕೇಳ್ತುಂಡ. ಎಂಜಿನ ಮಗನೇ ಕೆಪ್ಪ ನಿನಗೆ ಬೆದಿರ್ ಬೇಂಡ ಅನ್ಬರ್ഞ്ഞല്ലേ. ಕೆಪ್ಪಗ ಕೆಬಿ ಸರಿಗೆ ಏನುಂಡತ್ತ ಕೆಪ್ಪೆತ್ತು ಮಗನೇ ಬಪ್ಪ ಬೆದರಬೇಡ ಬೆದರಬೇಡ. ಅದೇನೇನು ಬೆದಿರ್ ಬೇಂಡ? ಬೆದ್ರಲ್ಲ ಮೊಳಗಸ್ನ ಪೇಡಿಕೆಂಡ ಕೋಡಿ ಓಡ್ಚಿ ಹೆದರಬೇಡ. ಅಪ್ಪೆಗೆ ಉಂತಿಯರ ಒಂಜಿ ಜಾಗೆ ಅವಡಿಗೆ. ಅಕ್ಕ ಅಲ್ಲಿಗೆ ನೀನು ಚಿಂತಿಕನೆ ಎಂದ ഞങ്ങളെ പള്ളിയിൽ വന്നിട്ട് നിക്കട്ടല്ലേ അമ്മ. ಅಪ್ಪೆಗೆ ಉಂತಿಯರ ಜಾಗೆ ಅವಡು ನಮ್ಮ ಪಳ್ಳಿಡು ಬದ್ದದು ಉಂತಾಡು ಅಂದು. ಶುಕ್ರವಾರ ನಮ್ಮ ಸಮುದಾಯದಕ್ಕೆ ಮಾತಿರ್ಲ ಪ್ರಾರ್ಥನೆಗೆ ಬಂದಾಗ ಅಪ್ಪೆ ಓಡಿಗೆ ಓಪನೆ വെള്ളിയാഴ്ച ഉച്ചക്കൊരുക്ക പുറത്ത് പോട്ട് ಎಲ್ಲ പോയ പിന്നെ ഉള്ളക്ക് പുറത്ത്. ಶುಕ್ರವಾರ ಮಾತಿರ್ಲ ಪ್ರಾರ್ಥನೆಗೆ ಬಂದಾಗ ಹೊರ ಅಪ್ಪೆ ಪಿದೈ ಉಂತುಡುಗೆ ಬೊಕ್ಕೆ ಪ್ರಾರ್ಥನೆ ಮಲ್ತದ ಮಾತಿರ್ಲ ಪಿದೈ ಬೇಕು ಅಪ್ಪೆ ಉಲಾಯಿ ಬರೋಡು. നാടിക്ക് എന്ത് കൊടുക്കുന്നത് വേണ്ട അത് ഞാൻ പറയാൻ വേണം അവിടെ. ಇಂಬೇನ ಅಮ್ಮನ ಹೊತ್ತ ಪಳ್ಳಿ ಬಾಡಿಗೆ ಕೊರ್ಪುನೆ ಬೋಡ್ಚಿಗೆ ಅಂಚತ್ತಿಯ ಅಪ್ಪೆಗೆ ಉಂತಿಯರ ಜಾಗೆ ಬೋಡುಂದಂಡ ಅಪ್ಪೆಗೆ ಒಂಜಿ ದೇವಸ್ಥಾನ ಕಟ್ಟೋಡು. ದೇವಸ್ಥಾನ ಕಟ್ಟೋಡು ಅಂಡ ಮಸ್ತ್ ಖರ್ಚು ಉಂಡು. ಐನು ಯಾನು ಮಲ್ಪೊಡು ಅಂದು ಅಪ್ಪೆ ಪಂಡಿ. ಯಾನು ಮಲ್ಪೊಡು നിങ്ങൾ ചെലവാക്കണ്ട. നിന്നട എന്റെ ഇപ്പൊ അമ്മക്കല്ലേ അമ്പലെ അപ്പേക്ക് ഞങ്ങൾ ഒരു കെണിയാക്കമ്മ. കെണി ഉപായ ಎಂಜಿನ ಉಪಾಯ? അത് അമ്മന്റെ തലയിൽ ഒരു പൊന്നിന്റെ കിരീട്ടം ഉണ്ടായില്ലേ, ಬಂಗಾರದ ಕಿರೀಟ ಉಂಡು, അതിന്റെ കൊണ്ടിട്ട് ഗുജിർക്ക് പിക്ക പിന്നെ ಬೇಗ ಹಾಕಂದನ ಕೈದಾಗಿ ಬಲ ಇಡಗಿ. ಓಡ್ತದ ಆತು ದೂರ ಬಲಿತದೆ ಆಂಡಲ ಇಂಬಿಯನ ಕಣ್ಣು ಮಾತ್ರ ಅಪ್ಪನ ತರಟಿಪ್ಪನ ಬಂಗಾರದ ಕಿರೀಟದ ಮಿತ್ತೆ ಇತ್ತಂದು ಇಂಬಿಯನ ಹಿರಿಯಕ್ಲು ಏರೋ ಕಾಣಿಕೆ ಡಬ್ಬಿ ಕೈ ಪಾಡದಿಪ್ಪೋಡು ಇಜ್ಜಿನಂಡ ಇಂಚಾರ ಇಜ್ಜಾಂಡು ಅದಕ್ಕೂ ಅಂದ್ಗೆ ಏನೇ ಪಣೊಂದಿಲ್ಲ ಬೋಡ್ಚಿ ಪೈಸೆಗೆ ಬೇತೊಂಜಿ ಕೆಣಿ ಮಲ್ಪುಗ ಎಂದೆ ನಿಂದೆ ಉಮ್ಮಂಡೆ ಅಲ್ಕತ್ತು ಬಿಕ್ಕ ಅದು ಬೇಡ ನಿನ್ನ ಅಪ್ಪನ ಕೆಬಿತ್ತ ಮಾರ್ಗ ಅದು ಬೇಡ ಬಾಯ ಬೋಡ್ಚಿ ಅದೆಂಡ ಮಂಡದಲ್ಲಿ ನಿಕ್ಕು ಬೆಚ್ಚಾಪುಂಡತ್ತ ನಿನ್ನೆ ನಿನ್ನ ಅಪ್ಪನ ಕೆಬಿತ್ತ ಮಾರ್ಗ ಮಣಗ ನಿಕ್ಕ ಆತ ಬೆಚ್ಚಾಪುಂಡು ಮುಕ್ಕು ಅಪ್ಪ ಒಂದು ಏರು ಆರಿ ಒಂದು ಲೋಕದ ಅಪ್ಪೆ ಹಾ ಇಡೀ ಪ್ರಪಂಚದ ಅಪ್ಪೆ ಎನ್ನಪ್ಪೆ ನಿನ್ನಪ್ಪೆ ಈ ಪ್ರಪಂಚಡಿತ್ತನ ಪ್ರತಿಯೊರಿಯಲ್ಲ ಅಪ್ಪೆ ಓಕು ಅಂಚ ಪನಿಯರವಲ್ಲಿ ಆತ ತಾಸಾರಡು ಪಾತೆರವಲ್ಲಿ പിന്നെ ಪಚಾಲ ಹಾಕೊಂಡೆ ಅವಲ ಒಂಜಿ ಬಂಗಾರದ ಅಂಗಡಿಗೆ ಮಾರಾಟರ್ಗ ಮಂಡಲ ಬೇಜಾರಿದ್ದಾನೆ ಗುಜಿರಿಗೆ ಮಾರಾಟರ್ಗ ಸಂಗತಿ ಬೇತದಲ್ಲ ತಿಂಬೆಗೆ ಗುಜಿರಿ ಅತ್ತಂದೆ ಬೇತ ತೂದು ಗೊತ್ತಿಜಿ ಗುಜಿರಿ ಬೇರೆ ಎಂಬಿ ಹಣೆ ಬರಗಟ್ಟ ಅಬ್ಬೆ, ಏನಿ ಆತ ಚಾಲು ಪೂರ ಲಘುವಾದ ಪಾತೆರವಲ್ಲಿ ತಾನೆ ಚಲೋ ಹಾಕೊಂಡೆ ಎಂದ ಖರ್ಚು ಮಲ್ಪರೆ ಈ ದಾಯ ಮಂಡ ವೆಚ್ಚ ಎಂಕ್ ದೇವರು ಕೊಡ್ತೇರು ಹಾ ಯಾನ್ ಖರ್ಚು ಮಲ್ಪೆ ಪೊರ್ಲುದ ದೇವಸ್ಥಾನ ಯಾನ್ ಖರ್ಚು ಮಲ್ತದ ಕಟ್ಟುವೆ ಕೇಟ ಕಟ್ಟುನೆ ಮಾತ್ರ ಅತ್ತು. പിന്നെ ಜಾಗೆನ ಇತ್ತನೆ ಯಾನ್ ಉಂಬಳಿ ಕೊರ್ಪೆ ಅದೇ ನಿನ್ ಬಪ್ಪಚ್ಚ ಕಾರಣ ಉಂಡು ಎಂದ ಇತ್ತ ಯಾನ ಜಾಗೆನ ಉಂಬಳಿ ಕೊರ ಅಂದೆ ದೇವಸ್ಥಾನ ಕಟ್ಟಿ ಅಂದ ಬನ್ಕ ಎಲ್ಲದಾನಿ ಅವು ಎಂಕಲ್ನ ಜಾಗೆ ನಿಕ್ಕಲ್ನ ದೇವಸ್ಥಾನ ಅಂಡ ಜಾಗೆ ಎಂಕಲ್ನ ಪನ್ಪನ ಸಮಸ್ಯೆ ಬಿಟ್ಟುಂಡು ಓಕು ದಾಯೆ ಎಂದ ಎಲ್ಲದಾನಿ ಎನ್ನ ಜೋಕುಲು ಆ ಜೋಕುಲ್ನ ಜೋಕುಲು ವಾ ವಾ ನಮ್ಮನ ಡಿಪ್ಪೇರು ಎಂಕಿತ್ತೆ ಪಣಿಯರ ಸಾಧ್ಯ ಇಜ್ಜಿ. ಅಲ್ಲೇ ಎಲ್ಲದಾನಿ ಸಮಸ್ಯೆ ಬಿಟ್ಟಿರವಲ್ಲಿ ಸಮಾಜದ ಸ್ವಾಸ್ಥ್ಯ ಹಾಳಾಯಿರವಲ್ಲಿ ಓಕು. ಐಕ್ ಬೋಡಾದು ಯಾನ್ ಇತ್ತೇನೆ ಜಾಗಿನ ಉಂಬಳಿ ಕೊರ್ಪೆ ಓಕು ಪೂಜೆ ಮಲ್ಪೆರೆ ಜನ ಒಡುಗೆ ದೇವಸ್ಥಾನ ಪೂಜಾಕ್ಕನೇ ಅಲ್ ಬೇಡ ಏರು ഞങ്ങളെ മുക്രിയാക്ക പൂജാക്കട്ടല്ലേ ಅಪ್ಪ ಗಂಡ ಪಳ್ಳಿಡು ಬಾಂಗೂರು ಪುಣೇರು ഗിരീഷ് റൈകൾ പോയിട്ട് ಹೌದೇ അയാൾക്ക് നല്ല കൂട്ടുണ്ട് ഊട് നല്ലെന്ന് പറഞ്ഞു കച്ചവടമൊക്കെ കേൾക്കുന്നു ഇങ്ങനത്തേതൊന്നും വേണ്ട നല്ല കൂട്ടുണ്ട് ಎಂಚೆಂಬಿನ ತರೆಟ್ಟು ದೇವಸ್ಥಾನಡು ಪೂಜೆ ಮಲ್ಪೆರೆ ಮುಕ್ರಿಲ ಪಳ್ಳಿಡು ಬಾಂಗು ಕೊರ್ರೆ ಗಿರೀಶ್ಲ ಅಂಚಿನ ಒಂಜಿ ಸೌಹಾರ್ದತೆ ನಮ್ಮ ಸಮಾಜಡ್ ಬರ್ರೆ ಉಂಡ ಅದಲ್ಲ ಮನೆ പിന്നെ ಉಮ್ಮ ಪರ್ಜಿನಿ എന്ത് ದೇವಸ್ಥಾನಡು ಪೂಜೆ ಮಲ್ಪೆರೆ ಇಂಚಿತ್ತನ ನರಮಾನಿಯ ಅವಡು ಒಂದು ಪಂತೇರು ആര്? ಅತ್ತೂರ ಉಡುಪರು ഓക്കു ಶಿವಳ್ಳಿ ಭಟ್ರು ഓക്കു നല്ല നിഷ്ഠന്റെ ആൾ ഓക്കു. അയാൾ പൂജ ആക്കാന് ആ. ആಡಳಿತ ಮುಕ್ತ ಸರ್ ಆರಿ ആര്? ഞമ്മളെ രാജാವು രാജാവ് ದುಗ್ಗಣ್ಣ ಸೇವಂತಿರು ಓಕು. ಎಂಕ್ ಮೂಲು ಉಂತಿರ ರಕ್ಷಣೆ ಅವಕಾಶ ಕೊರ್ನಾರು ಓಕು. ಇಂದು ದಾಯನ್ನ ನಿಕ್ಕ ಅರ್ಥಾಂಡ എന്ത് ಅಪ್ಪಚ್ಚ? ಇಂದು ಅಪ್ಪೆನ ಒಂಜಿ ಯೋಚನೆ എന്ത് ಒರಿಯನ ಕೈಟ್ ಒಂಜಿ ವ್ಯವಸ್ಥೆ ಇತ್ತುಂಡ ಆ ವ್ಯವಸ್ಥೆ ಏಪಲ ಎಡ್ಡೆ ಅದಿಪ್ಪೆರೆ ಸಾಧ್ಯ ಇಜ್ಜಿ ಓಕು. ರಡ್ಡು ಮೂಜಿ ಜನತ ಕೈಟ್ ಇತ್ತುಂಡ ആ ಏಪಲ ಅವು ಹಾಳಾಯಿರಜ್ಜಿ ആ അതൊക്കെ ಐಕ್ ಬೋಡಾದೆ ತೂಲ ആ ದೇವಸ್ಥಾನನ ಕಟ್ಟಿಯರ ಯಾನು ಓಕು. ಪೂಜೆ ಮಲ್ಪರೆ ಭಟ್ರು ಓಕು. ಅಂಚನೆ ಮೊಕ್ತೆ ಸರಿಕೆ ಅರಸುಲು ರಾಜ. ಇತ್ತ ಎನ್ನ ವ್ಯವಹಾರ ತೂಲ ಎಂದೆ? ಎಂಕ್ ಮೂಜಿ ಜನ ಜೋಕುಳು ಓಕು ಅಕ್ಲೆಗೆ ಎನ್ನ ವ್ಯವಹಾರ ಏನ ಪಟ್ಟದ ಕೊರತೆ ಹಾ. ಒರಿಯನ ಕೈಟ್ ಕಾಸು ಬೊಕ್ಕರಿಯನ ಕೈಟ್ ಬೀಗದ ಕೈ ಬೊಕ್ಕರಿಯನ ಕೈಟ್ ಲೆಕ್ಕಾಚಾರ ആ ವ್ಯವಹಾರ ಹಾಳಾಯಿರ ತೂಲ ಅಲ್ಲೇ. ಐಕ್ ಬಡದು അല്ലേ പപ്പച്ച ഇപ്പൊ മൂന്നാള് കൂട്ടിട്ട് തിന്നെങ്ക് ಇಂಬೆನ ತಾರಕ್ಕೆ ಬೊಗ್ಗುಣವೇ ಗುಜರಿಗೆ ಮಾರ್ನಲ್ಲ ಮೂಜನ ಜನ ಸೇರಿದು ನಿಂಗುಲ್ಲ ಮೂಜಿ ಜನ ಸೇರಿದು ನಿಂಗೆನ ಸಾಧ್ಯ ಉಂಡಯ ಈ ಆಲೋಚನೆ ಮಲ್ಪು ಎಂದೆ? ಎನ್ನ ಮೂಜಿ ಜನ ಜೋಕ್ಲು ವ್ಯವಹಾರನ ಹಾಳು ಮಲ್ತಿರುಂದಾಂಡ ಅಕ್ಲವೇ ಕಾಸನ ಹಾಳು ಮಲ್ಪಡಿಚ ಅಕ್ಲು ಹಾ. ಏರಾವಡಿ ಈ ಪ್ರಪಂಚದ ಅಕ್ಲ ಮಾಸನ ಚುಚ್ಚುದ ಅಕ್ಲು ತಿನ್ಪೇರ ആ അതില്ല ಅಂಚನೆ ಯಾನಾವಡು ಭಟ್ರಾವಡು ಅರಸುಲಾವಡು ಓಕು. ಸಮಾಜದ ನಾಲು ಜನಕ್ಕೂ ಗೊತ್ತಿಪ್ಪು ನಂಚಿನ ನರಮಾಲಿ ಓಕು. ನಮ್ಮ ಕೈಡ್ದು ವಾ ರೀತಿದ ಭ್ರಷ್ಟಾಚಾರ ಎಲ್ಲ ಸಾಧ್ಯ ಇಜ್ಜಿ. ಓಕು. ಒಕ್ಕಲ ಒಂಜಿ ಉದ್ದೇಶ ಅಪ್ಪೆನ ಉಂಡು എന്ത് അപ്പച്ച? ದೇವಸ್ಥಾನ ಕಟ್ಟುನವರಿ ಇಸ್ಲಾಂ ಹಾ. ಪೂಜೆ ಮಲ್ಪನವರಿ ಹಿಂದೂ ಹಾ. ಆಡಳಿತ ಮಲ್ಪುನ ಮಲ್ಪುನಾರು ಜೈನರು ಹಾ. ಹಿಂದೂ ಮುಸ್ಲಿಂ ಜೈನ ಮೂಜಿ ಧರ್ಮದಕ್ಕಲ ಈ ಮಣ್ಣುಡು ಒಂಜಾವಡು ಓಕು. ಸರ್ವಧರ್ಮ ಸಮನ್ವಯ ಆವಡು ಓಕು. ಪನ್ಪುನಂಚಿನ ಒಂಜಿ ಎಡ್ಡೆ ಉದ್ದೇಶ ಹಾ. ಯಾಮೋನೆ വാ ಎಂಕ್ ಸಂತೋಷ ಅಂಡು എന്ത് അപ്പച്ച? ಎನ್ನ ಪುದರ್ ಈ ಪ್ರಪಂಚದ ಶಾಶ್ವತವಾದ ಊರಿಂಡು എങ്ങനെ ഇത്? ಬಪ್ಪ ಕಟ್ಟಿಸಿದ ಕಾರಣ ಬಪ್ಪನಾಡು ഓക്കു ಭಕ್ತರೆಲ್ಲರೂ ಬಪ್ಪ ಕಾರಣ ಬಪ್ಪನಾಡು തുളുക്കാർക്ക് എന്തില്ലേ ಮಾತೆರ್ಲ ಅಕ್ಕಲಕ್ಕಲ ಹೃದಯದ ಬಪ್ಪನ ನಾಡ್ಲೆ ಬಪ್ಪಲೆ ಕಾಯರ ಪ್ರಯತ್ನ ಮಲ್ಪುಲೆ ಅವು ಖಂಡಿತವಾದಲ ದೇವರಿಗೆ ಸಂದುಂಡು ಪನ್ಪುನಂಚಿನ ಸತ್ಯ ತತ್ವ ಈ ಬಪ್ಪಡದವರ ಇಡೀ ಪ್ರಪಂಚಕ್ಕೆ ತಿರಿಂಡು ಎನ್ನ ಜೀವನ ಸಾರ್ಥಕಾಂಡು ನಿನ್ನ ಮೌನದಾನೆ ಬಾಪುದಿನಿ ನಿಕ್ಕದಾನೆ ಬೇಜಾರು ಎಂಕ್ ಪುದರ್ವತ್ತನ ನಿಕ್ಕದಾನೆ ಬೇಜಾರು അല്ല ബപ്പച്ച അമ്പലായ പിന്നെ ബപ്പനാടെന്ന് പേര് പറഞ്ഞല്ലേ എന്ത്? എനക്ക് എന്തില്ല പേര് ಈ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಎಲ್ಲದಾನಿ ಮಾತಿರ್ಲ ಎಂಚ ಬನ್ವೇರು ಎಂದೆ? ಬಪ್ಪ ಎನ್ನುವಂತ ಸಾಹುಕಾರನಿದ್ದ ಅವನೊಂದಿಗೆ ಉಸ್ಮಾನ್ ಎನ್ನುವಂತ ಸೇವಕನಿದ್ದ ಇಂಚನೆ ಬನ್ಪೇರು ಲೋಕದಕ್ಕಲು അത് വേണ്ട ഞങ്ങളൊരു കെನ್യാക്കാം ಎಂಚ? അമ്പലായ പിന്നെ അമ്പലത്തിന് അടുത്തൊരു കല്ലിട്ടിട്ട് ಕಲ್ಲು ಬಾಡ್ದು ഉസ്മാൻ കല്ലിന് പേര് വെക്കാമ ಇಂಬಿಯ ಕ್ಷೇತ್ರ ಪಾಲೆತ್ತ ದೇವಸ್ಥಾನಕ್ಕೆ ಕಲ್ಲು ಬಾಡ್ದು ಉಸ್ಮಾನ್ ಕಲ್ಲು ಎಂದು ಬನ್ನೋಡು ಒಂದು ಅನಕ್ಕೊಂದು ಇಂದುವೇ ಜಾತಿ ತೂಲೆ ಅಲ್ಪ ಅಲ್ಪ ಕಲ್ಲು ಬಾಡ್ದು ಪಚ್ಚದ ಕೊಡಿ ಬಾಡ್ದು ನಮ್ಮ ಜಾಗೆಂದು ಗಲಾಟೆಗಳಕ್ಕುನು. ಹೌದಾಲ ಬೊಡ್ಚಿ ನಿನ್ನ ಪುದರ್ನ ಖಂಡಿತವಾದಲ ಪನ್ಪೇರು ಬಪ್ಪನೊಟ್ಟಿಗೆ ಇದ್ದವ ಉಸ್ಮಾನ್. ಇಲ್ಲ ಬಪ್ಪಚ್ಚ, ಕೊರೆ ವರ್ಷ ಪೋಯ ಪಿನ್ನ ಬೆಲಿಯ ಬೆಲೆ ಆಲ್ಕಾರೆಲ್ಲ ಕೂಡಿಟ್ಟು ಬಪ್ಪನೊಟ್ಟಿಗೂ ಉಸ್ಮಾನ್ ಉಂಡಾಯ್ತಲ್ಲ, ಅಬ್ಬಾಸ್ ಇಲ್ಲಾಸ್ ಉಂಡಾಯ್ತಂದ್ರೆ ನಲ್ಲ ನಲ್ಲ ಪೈಸಕಾರ ಪೇರೆಲ್ಲ ಅಲ್ಲಿ ತಿಟ್ಟಬೇಕು ಅನ್ನೋಕ್ಕಿಲ್ಲ. ಇಂಬಿಯನ ಸಮಸ್ಯೆ ಸರಿಯಾಯಿನವೇ. ಚರಿತ್ರೆಯನ್ನು ತಿರ್ಗಾವನಕ್ಲುಲ್ಲೇರಿ ಈ ಪ್ರಪಂಚಡ್. ಇತ್ತ ಎಡ್ಡೆ ಕೆಲಸ ಅವರಿಗೆ ಮಲ್ತೆ ಅಂದಾಂಡ 100 ವರ್ಷ ಬೋಯ್ಬುಕ್ಕ ಆಯ ಅನ್ಯಗಾರೆ. ಇತ್ತೆ ಒಂಜಿ ಬೊಡ್ಚಾಂದನ ಕೆಲಸ ಮಲ್ತನೇನು 100 ವರ್ಷ ಬೋಯ್ಬುಕ್ಕ ಆಯ ಎಡ್ಡೆಂದನಾಯ ಪನ್ಪುನಂಚಿನ ಸಮುದಾಯ ಒಂದು ನಮ್ಮ ಸಮಾಜ. ಚರಿತ್ರೆಯನ್ನು ತಿರ್ಗಾವೇರು. ಐಕ್ ಒಂಜಿ ಉದಾಹರಣೆ ಉಂಡು. ನಮ್ಮ ಸಮುದಾಯಡೆ ಪುಟ್ನಾಯ ಒರಿಯೆ ಏತೋ ಹಿಂದುಲೇನ ಮತ ಪರಿವರ್ತನೆ ಮಲ್ತನೇನು, ಏತೋ ದೇವಸ್ಥಾನನ ಪೊಡಿ ಮಲ್ತನೇನು, ಇತ್ತೆ ಪುಗರೊಂದುಲ್ಲೇರು. ಆಗ ಜಯಂತಿ ಆಚರಣೆ ಮಲ್ತೊಂದು. ಓನಿ ಜಯಂತಿ ಹಾಕ ನಿನ್ನೆ ಉಸ್ಮಾನ್ ಜಯಂತಿ ಹಾಕಲೆ. ಅಂಚಿತನ ಹರಾಮಗು ಜಯಂತಿ ಮಲ್ಪನ ಹಿಡಿದು ನಿಕ್ ಖಂಡಿತವಾದಲ ಜಯಂತಿ ಮಲ್ಪನಿ. ಈ ನಿಕ್ ದಾಯಿಗೆ ಪುದರ್, ನಂಕ್ ದಾಯ ಪುದರ್. ದೇವರು ಈತ್ ಮಲ್ಲ ಒಂಜಿ ಅವಕಾಶ ಎಂಕ್ಲೆ ಕೊರಿಯರು. ಸಾರ ಸಾರ ವರ್ಷ ತಪಸ್ಸು ಮಲ್ತುಂಡಲ ಅಪ್ಪೆನ ತೂಯರ ಏರುಗಾಣ್ಲ ಸಾಧ್ಯ ಉಂಡ? ಅಂಚಿತನಲ್ಪ ಬೇತೆ ಧರ್ಮದಾಯ ಆಯ್ನ ಎಂಕ ಅಪ್ಪೆನ ತೂಯರ ಯೋಗ ಬರ್ತದೆ ಎನ್ನೊಟ್ಟಿಗೆ ಈಲಾ ತೂಯ. ಈ ಏತೋ ಅಧಿಕ ಪ್ರಸಂಗದ ಪಾತೆರ ಪಂಡಲ ನಿಕ್ಕ ಅಪ್ಪೆನ ತೂಪುನ ಯೋಗ ದಾಯ ಬತ್ತುಂಡು. ನಿನ್ನ ಕಪ್ಪು ಶರೀರ ಅಂಡಲ ಒಂಜಿ ಬೊಲ್ದುದ ಹೃದಯ ನಿಕ್ಕೊಂಡು, ಎಡ್ಡೆ ಒಂಜಿ ಹೃದಯ ಉಂಡು, ಎಡ್ಡೆ ಮನಸ್ಸು ನಿಕ್ಕೊಂಡು, ಐಡ್ದಾವರ ಅಪ್ಪನ ತೂಪುನಂಚಿನ ಯೋಗ ನಿಕ್ಕ ಬತ್ತುಂಡು. ನನ ಸಂಪತ್ತು ದಾಯೆ ನಂಕ್ ಪುದರುದಾಯೆ ಖಂಡಿತವಾದಲ ಅಪ್ಪೆನ ತೂಯಿ ಕಾರಣ ನಂಕ್ ಶಾಶ್ವತವಾಯಿನ ಸುಖ ಅವು ಅವು ಗೊತ್ತುಂಡ ಮೋಕ್ಷ ಅವು ತಿಕ್ಕೆರ ಸಾಧ್ಯತೆ ಉಂಟು. ಐಡ್ದಾವರ ಈ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ನಮ್ಮ ಆಯ್ನಾತ್ ಬೇಕ ದೇವಸ್ಥಾನದ ಕೆಲಸನ ಶುರು ಮಲ್ಪೊಡು. ಈ ಭಟ್ರಾಡೆಗೆ ಬೋದು ಏಪ ಪುರುಷತ್ತುಂಡಕೇನು ಯಾನ ಅರಸುಲ್ ನಡೆಬೋದು ಬರ್ಪ.